ಕಡಲ ಜನರಾಗಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಇಂದಿನ ತುಳುನಾಡು, ತುಳುನಾಡು.
ಲೈಟ್ಸ್ ಚಿತ್ರನ ಸೆಟ್ ಏರ ಅವರು ಬಂದು ನಿರ್ಧಾರ ಆಯ್ತು. ಉವೆ ಒಂದು ಸಿನಿಮಾ ಸೆಟ್ ಏರ ಕಾಸು ಮುಖ್ಯ, ಐಕ್ ಕಾಸು ಪಾಡ್ನಾರು ಬೋಡು. ಆಗ ವೈಭವ್ ಫ್ಲಿಕ್ಸ್ ಬೋಡಾಯಿನಿ ಖಾಲಿ ಕಾಸು ಪಾಡ್ನಾರು ಮಾತ್ರ ಆಯ್ತು. ನಮ್ಮ ಮಿತ್ತು ನಂಬಿಕೆ ಬೊಕ್ಕ ಸಿನಿಮಾದ ಮಿತ್ತು ಮೋಕೆ ಉಪ್ಪುನ ಒಂಜಿ ಎಡ್ಡೆ ಪಿಕ್ಚರ್ನ ತುಳುನಾಡಿಗೆ ಕುರುಡು ಪಂಪಿನ ಮನೋಭಾವನೆ ಉಪ್ಪುನ ವ್ಯಕ್ತಿ. ನಮ್ಮ ಉದ್ದೇಶದ ಸತ್ಯನ ಅದು ಕಾಕತಾಳಿಯನ ಗೊತ್ತುಜ್ಜಿ ನಂಗ್ ತಿಕ್ಕಿನಿ ಆನಂದಿಯನ್ ಕುಂಪಲ ಪಂಪಿನ ಒಂಜಿ ಅದ್ಭುತ ಶಕ್ತಿ. ಆನಿ ಬೆರಿಬೊಟ್ಟುದು ಕಡಪುನ್ನ ಅಶ್ವಮೇಘದ ಕುದುರೆ ಈ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್. ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂಚನೆ ಉಡುಪಿ ಜಿಲ್ಲೆದ ಸೌತ್ ಕೇಂದ್ರ ಫೋಟೋಗ್ರಫಿ ಅಸೋಸಿಯೇಷನ್ ಅಧ್ಯಕ್ಷರು ಆಗುತ್ತನ ಆನಂದಿಯನ್ ಕುಂಪಲ ನಮ್ಮ ಚಿತ್ರದ ನಿರ್ಮಾಪಕರಾಯರು. ಈ ಪುದರ್ಡ್ ಉಪ್ಪುನ ಸೌಂಡ್ ಅಂಡ್ ಲೈಟ್ ನಿಜ ರೂಪಡ್ ನಿಖಿಲ ಎದುರು ಕನೆಯರ ನಮಡ ಸಾಧ್ಯ ಉಂಡಾ ಪಂಪಿನ ಪ್ರಶ್ನೆ ನಮಡ ಬನ್ನಗ ಐಕ್ ಉತ್ತರ ಆದ ದಿಕ್ಕಿನಿ ದಕ್ಷಿಣ ಕನ್ನಡ ಸೌಂಡ್ ಅಂಡ್ ಲೈಟ್ ಅಸೋಸಿಯೇಷನ್ ಅಧ್ಯಕ್ಷರು ಅಂಚನೆ ಗೀತಾ ಇಲೆಕ್ಟ್ರಿಕಲ್ ದ ಮಾಲಕರ್ ಆಯ್ನ ಬಿ ಅಶೋಕ್ ಕುಮಾರ್ ನಮ್ಮ ಚಿತ್ರದ ಸಹ ನಿರ್ಮಾಪಕರು ಆದು ನಮ್ಮೊಟ್ಟಿಗೂ ಗಟ್ಟಿಡೆ ಉಂತೇರು. ನನ್ನ ಏತಿ ಎತ್ತರಗಲ ಪೋವಲಿ ಪಂಪಿನ ಧೈರ್ಯಡು ಬಾರಿ ಮಲ್ಲ ಟೀಮ್ ಕಟ್ಟಡು. ನಮ್ಮ ಸಿನಿಮಾದ ಸಂಪೂರ್ಣ ಚಿತ್ರೀಕರಣವು ಜಾಗದ ಕೊಡ್ದು ಬೆರಿಸಾಯಾಗು ಉಂತೇರು ಸೀತಾರಾಮ್ ಶೆಟ್ಟರ್. ತಾಂತ್ರಿಕ ವರ್ಗದ ಒಟ್ಟುಗೂಡಿಯರು ಅಜಯ್ ಬಾಡಿಗೆರು. ಅಂಚನೆ ಮ್ಯಾಗ್ನೋಪಿಕಲ್ ಎಂಟರ್ಟೈನ್ಮೆಂಟ್ ಬೊಕ್ಕ ವೈಭವ್ ಫ್ಲಿಕ್ಸ್ ದ ಪರವಾದ ಸುಹಾನ್ ಪ್ರಸಾದ್, ಪವನ್ ನಾಯಕ್, ನಿತಿನ್ ರಾಜ್ ಶೆಟ್ಟಿ, ಅರ್ಪಿತ್ ಅಡ್ಯಾರ್ ಸಹ ನಿರ್ಮಾಪಕರಾಯರು. ನಮ್ಮ ಕಾಲೇಜ್ನ ದಿನಕ್ಲನೆ ಒಟ್ಟಿಗೆ ಪುನಃ ದೋಸ್ತಿಲು ವೈಭವ್ ಫ್ಲಿಕ್ಸ್ ಧೈರ್ಯದ ಕಂಬಲಾಯರು. ಮುಂದುರ್ದು ರಾಜ್ ಸೌಂಡ್ ಅಂಡ್ ಲೈಟ್ ಸಿನಿಮಾದ ಪಯಣ ಶುರುವಾಯಿತು. ಪೊಳಲಿ ರಾಜರಾಜೇಶ್ವರಿ ದೇವಸ್ಥಾನದ ಮೂರ್ತದೀದು ಅಪ್ಪನ ಆಶೀರ್ವಾದ ಪದೊಂದು ಸೆಪ್ಟೆಂಬರ್ 2022 ಚಿತ್ರೀಕರಣ ಶುರು ಮಾಡಿದರು. ತುಳು ಚಲನಚಿತ್ರ ರಂಗ ಇನಿಮುಟ್ಟ ತೂವಂದಿನ ಬಜೆಟ್ ಪಾಡ್ದು ದಿನೋಲ 100 ಹೆಚ್ಚ ಜನಕ್ಲೆಗ್ ಸೆಟ್ಟಿಡ್ ಬೇಲೆ ಕೊಡ್ದು ಒಯ್ಕಲ ಕಮ್ಮಿಯಾವಂದಿಲಕ ಮಾತೆರೆಲ್ಲ ತೂವೊಂದು ತುಳು ಚಿತ್ರರಂಗ ಇನಿಮುಟ್ಟ ತೂವಂದಿನ ರಂಗದ ಸೆಟ್ ಪೊರ್ಲುದ ವೇಷಭೂಷಣಗಳು ಚಿತ್ರೀಕರಣ ಮಾಡಿದರು. ಈ ಚಿತ್ರ VFX ಮಸ್ತ್ ಆದ್ಯತೆ ಕೊಟ್ಟಳು. ಲೋಕಡುಪುನ ಪ್ರತಿ ಊರಿಗೆ ತುಳುವೆಲ ನಮ್ಮ ಪಿಕ್ಚರ್ ತೂವೋಡು ಈ ಮುಖೇನ ತುಳುವೆರು ಮಾತ ಒಟ್ಟಾವಡು ತುಳುಕು ಸ್ಥಾನಮಾನ ತಿಕ್ಕೆರೆ ನಡಪುನ ಪರಂಬಾಟಿಗೆಡು ನಮ್ಮ ಪಿಕ್ಚರ್ಲ ಒಂಜಾವಡು ಪಂಪಿನ ನೆಟ್ಟಿಡು ವೈಭವ್ ಫ್ಲಿಕ್ಸ್ ಒಂಜಿ ಅಭಿಯಾನ ಶುರು ಮಾಡ್ತಿಡು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರೆ ದಯಾನಂದ್ ಕಟ್ಟಲ್ ಸರ್ನ ಮಾರ್ಗದರ್ಶನಡು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಮುಖಾಂತರ ಲೋಕಡೋರ್ಮೆ ತುಳು ಲಿಪಿ ತುಳು ಭಾಷೆಗೆ ಪ್ರಾಶಸ್ತ್ಯತೆ ಕೊರಿಯರೆ ದುಂಬು ಬತ್ತಿಡು. ಕಾಲೇಜ್ ದ ದಿನಕ್ಲೆಡೆ ನಂಗೆ ಬಾರಿ ಬೇರಿ ಸಹಾಯ ಕೊರ್ನ ಅಪಗದ ಪ್ರಿನ್ಸಿಪಲ್ ಡಾಕ್ಟರ್ ದೇವರಾಜ್ ಕೆ ಸರ್ನ ಒಗ್ಗೂಡಿಗೆಡು ವರ್ಲ್ಡ್ ತುಳು ಪ್ರೀಮಿಯರ್ ಪಂಪುನ ಹೊಸ ಅಭಿಯಾನನು ತುಳು ಸಿನಿಮಾ ರಂಗದ ಪರ್ವಕಾಲ ಆದ ಪೂಜ್ಯ ಡಾಕ್ಟರ್ ಶ್ರೀ ವೀರೇಂದ್ರ ಹೆಗಡೆರ್ನ ಎದುರುದಿಯ ಅರ್ನ ಆಶೀರ್ವಾದ ತಿಕ್ಕಿಬೊಕ್ಕ ಪಿರತು ಅಂದ ದಾಖಲದ ಮಿತ್ತು ದಾಖಲೆ ಬರೆಯರ ಪಿದಾಡ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್. ಇನಿಮುಟ ಆವಂದಿನ ದಾಖಲೆ ಸೃಷ್ಟಿಯಾಪಿಲಕ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಲೋಕಡ್ ಮಾತ ಕಡೆಟ್ಲ ಪ್ರೀಮಿಯರ್ ಆಂಡ್ ರಿಲೀಸ್ ಆಂಡ್ ಮೇ 16, 13, 17, 18 ತಾರೀಕಿಗೆ ಮಾತ ಕಡೆಟ್ಲ ಇತಿಹಾಸಡೆ ಸುರುಕಾದ ಪ್ರೀಮಿಯರ್ ಆಯ್ನ ಚಿತ್ರ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್. ಪಬ್ಲಿಸಿಟಿಗೆ ಬಂದು ಪರ ಊರಿಗೂ ಹೋದು ಸರ್ವಧರ್ಮದ ತುಳು ಬಾಂಧವರನ್ನು ಒಂಚಿ ಮಾಲ್ತಿನ ಸಿನಿಮಾ. ದುಬೈದ ಮಾರ್ಕೋಪೋಲೋ ಹೋಟೆಲ್ ಪ್ರೀಮಿಯರ್ ಶೋದ ಗ್ರ್ಯಾಂಡ್ ಲಾಂಚ್ ಮಾಲ್ತಿನ ಸಿನಿಮಾ. ಫಾರ್ ದ ಫಸ್ಟ್ ಟೈಮ್ UAE ಸಾರತ್ತ 300 ಜಾಸ್ತಿ ಜನ ತುಣಿಲಂಚಿನ ಸಿನಿಮಾ. ಫಾರ್ ದ ವೆರಿ ಫಸ್ಟ್ ಟೈಮ್ ಪಿಕ್ಚರ್ ರಿಲೀಸ್ ಆಪಿನೆಡ್ದು ದುಂಬೆ 5,000 ಹೆಚ್ಚ ಜನ ಪ್ರೀಮಿಯರ್ ಶೋಗೂ ಜಿಂಜಿದು ತಮಿಳಿನ ಸಿನಿಮಾ. ಕತಾರ್, ಶಾರ್ಜಾ, ದುಬೈ, ಅಬುಧಾಬಿ, ಮಸ್ಕತ್, ಸಲಾಲಾ, ಸೋಹಾರ್, ಇಸ್ರೇಲ್, ಸೌದಿ ಅರೇಬಿಯಾದ ದಮಾಮ್, ಜೆದ್ದಾ, ಬಹರೇನ್, USA ದ ಬಾಸ್ಟನ್, ಕ್ಯಾಲಿಫೋರ್ನಿಯಾ, ಜಾಂಬಿಯಾ, ನೈಜೀರಿಯಾ, ಆಸ್ಟ್ರೇಲಿಯಾ, UK, ವ್ಯಾನ್ಕೋವರ್, ಒಟಾವಾ, ಕೆನಡಾ ಈತ್ ಪಿದೈ ಊರ್ದ ಸೆಂಟರ್ಲೆಡ್ ಪ್ರೀಮಿಯರ್ ಆದ ರಿಲೀಸ್ ಆಯ್ನ ಸಿನಿಮಾ. ನಮ್ಮ ದೇಶಡು ಮುಂಬೈ, ಪುಣೆ, ಬ್ಯಾಂಗ್ಳೂರ್, ಬರೋಡಾ, ಮೈಸೂರು ಬೊಕ್ಕ ಮ್ಯಾಂಗ್ಳೂರುಡ್ಲ ಪ್ರೀಮಿಯರ್ ಶೋ ಆಯ್ನ ಸಿನಿಮಾ. ಊರು ಪರ ಊರುಡು ತಿಕ್ಕಿನ ಪ್ರಶಂಸೆ ಆತ ಈತ್ ಅತ್ತು.
ಪ್ರೀಮಿಯರ್ ಡೇ ಪುಗರ್ದೆ ಪೋಯಿನ ಚಿತ್ರದ ಬಿಡುಗಡೆಗೆ ತುಳುವೆರು ಮಾತಾ ಕಾತು ಕುಂದಿತ್ತೆರು ಐಕ್ ಬೋಡಾದೆ ನಮ್ಮ ಮಲ್ಲ ನುಕ್ಕುದ ಬಟ್ಟಲು ಜ್ಯೋತಿ ಥಿಯೇಟರ್ ಇಜ್ಜಿಡಲ ಜ್ಯೋತಿದ ಎದುರು ಮಲ್ಲ ಕಟ್ಔಟ್ ಪಾಡ್ದು ರೂಪವಾಣಿಡು ಸಿನಿಮಾ ರಿಲೀಸ್ ಆಪುಡು ಬಂದು ತುಳುವೆರೆಗೆ ತೆರಿಪಯ ಕುಡ್ಲದ ಮುಖ್ಯ ಜಾಗಲೆಡು ಎತ್ತಿನ ಮಲ್ಲ ಮಲ್ಲ ಕಟೌಟ್ಲೆಗ್ ಲೈಟ್ ಪಾಡ್ದು ಪೊರ್ಲು ಮಲ್ತ ಮೇ ಇರುವಾಗ ಬಿಡುಗಡೆದ ದಿನ ಮಲ್ಲ ಸಂಖ್ಯೆಡು ತುಳುವೇರನು ಭಾರತ್ ಮಾಲ್ದ ಜಾಲೆಡು ಸೇರಾದು ನಾಲ್ವರು ತೂಪಿಲಕ ತುಳು ಭಾಷೆದ ಕೊಡಿಯೇರದು ಆಚರಣೆ ಮಲ್ತ ಊರು ಕೇರಿ ಓಣಿ ಒರ್ಗುಡು ಜಾತ ರ್ಯಾಲಿ ಮಲ್ತ ನಲ್ತ ಪದ್ಯ ಪಂಡ ಪ್ರಚಾರ ಮಲ್ತ ಸುರುತ ಐನು ವಾರಡು ಅವೇತೋ ಜನಕುಲು ಟಿಕೆಟ್ ತಿಕ್ಕಂದ ಪಿರಪೋಯರು ದಾಖಲೆದ ಐನು ವಾರಡು ವಾರದ ನಡುಟ್ಲ ಚಿತ್ರಮಂದಿರಲು ಹೌಸ್ಫುಲ್ ಆಯ ದಿನೋಲ ಚಿತ್ರಮಂದಿರಗು ಪೋಡು ಜನಕ್ಲೆಗ್ ಸೊಲ್ಮೆಲು ಪಂಡ ಅಕಲ್ನ ಅನಿಸಿಕೆನು ಪಿನ್ನೊಂಡ 25ನೇ ದಿನದ ವಿಜಯೋತ್ಸವ ಪತ್ತೆಮ್ಮ ಸೆಂಟರ್ಲೆಡ್ ಮಲ್ತ 5ನೇ ದಿನದ ವಿಜಯೋತ್ಸವನು ಪದ್ನಾಜಿ ಸೆಂಟರ್ಲೆಡ್ ಮಲ್ತ 75ನೇ ದಿನದ ವಿಜಯೋತ್ಸವನು ವರ್ಮ ಸೆಂಟರ್ಲೆಡ್ ಮಲ್ತ 100ನೇ ದಿನದ ವಿಜಯೋತ್ಸವನು ಮೂಜಿ ಸೆಂಟರ್ಲೆಡ್ ಮಲ್ತ ದುಬೈಡ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ರಿಲೀಸ್ ಆದ 125 ಶೋ ಭರ್ತಿ ಮಲ್ತದು 25ನೇ ದಿನದ ವಿಜಯೋತ್ಸವನ ಆಚರಣೆ ಮಲ್ತ 5ನೇ ದಿನದ ಕಲೆಕ್ಷನ್ ಅಶಕ್ತ ಕಲಾವಿದರಿಗೆ ಸಹಾಯಧನ ಆದ ಕೊರಿಯ ಹೆಲ್ಮೆಟ್ ಪಾಡ್ಲೆ ಪಂಪಿನ ಆಂದೋಲನನು ಶುರು ಮಲ್ತ ಗೆಂದಿನ ಕ್ಲೆಗ್ ಹೆಲ್ಮೆಟ್ಲೆನು ಇನಾಮು ಆದ ಕೊರಿಯ ಕಾಕಿ ಪಾಡ್ದು ಬತ್ತಿನ ಮಾತಾ ಚಾಲಕರಿಗೆ ಒಂದು ದಿನ ಉಚಿತ ಪ್ರದರ್ಶನ ಕೊರಿಯ ಬೇತೆ ಭಾಷೆದ ಸಿನಿಮಾ ಬತ್ತನಲ ಗಾಳಿ ವರ್ಷ ಬತ್ತನಲ ನಮ್ಮ ಸಿನಿಮಾ ಬಿರ್ಸಿಡೆ ನಡತೊಂದು ಕೋಡು ನಮ್ಮ ಸಿನಿಮಾದ ಮುಖಾಂತರ ಮಾತ ತುಳುವೆರು ಒಟ್ಟಾಗಿ ನಡೆದಾದ್ರ ಇನಿಗೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ 100 ದಿನ ಪೂರೈಸಿಡು ಒಂಜಿ ಎಡ್ಡೆ ಪಿಕ್ಚರ್ ಬರ್ತದ ಅವೇನೆ ಶತಾಯಗತ ಗೆಂದಾದ ಕೊರ್ಪೆರು ಬಂದು ನಮ್ಮ ಪಿಕ್ಚರ್ನು ಕುಡ ತುಣಿನಂಚಿನ ಕಲಾಭಿಮಾನಿಲು 1 2 5 10 15 ಇರುವ 25 ಸಲ ತುಣಿನ ಕುಂದ ಉಂಡೆರು ಲೋಕಡೋರ್ ಮೇಪುರ ತುಳುವೇರು ಮಾತವರ ಲಕದು ಇಂಚು ತೂಕಿಲಕ ಮಲ್ತಿನ ಹೆಗ್ಗಳಿಕೆ ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಗುಂಡು ನಮ್ಮ ಸಿನಿಮಾ ತಯಾರ್ ಆಯರ ಆತಿನ ಒಟ್ಟು ಖರ್ಚಿ ಸರಿಸುಮಾರು 1.5 ಕೋಟಿ ಈತ ಮಲ್ಲ ಬಜೆಟ್ನ ತಿರಕನವಲಿಯ ಪಂಪಿನ ಪ್ರಶ್ನೆ ಮಾತೆರೆಗ್ಲ ಇತ್ತನಲ ಚಿತ್ರನೇ ದೇವೇರು ಪಂದು ನಂಬುದು ಐಕ್ ಬೋಡಾಯಿನೇನು ಮಾತ ಕೊರೊಂದು ಪೋನಗ ಚಿತ್ರ ನಮ್ಮ ಕೈ ಬಿಡ್ಪುಜಿ ಪನಿಯರೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸೇ ಸಾಕ್ಷಿ ಇನಿ ಮುಟ್ಟ ತುಳು ಚಿತ್ರರಂಗದ ಪಾಡಂಗಿನ ದಾಖಲೆದ ಬಜೆಟ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಮಾರ್ಕೆಟಿಂಗ್ ಪಾರ್ದಲು ಆಡ ಪ್ರತಿ ₹1 ಬಡ್ಡಿ ಸಮೇತ ಪಿರಬೈದು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ ಸಿನಿಮಾ ಮಲ್ತಿನ ಗ್ರಾಸ್ ಇನ್ಕಮ್ 4 ಕೋಟಿ ಮಿತ್ತು ಒಂದು ಸಿನಿಮಾ ಮಲ್ಪುನ ಏತೆ ಕಮರ್ಷಿಯಲ್ ವಿಷಯ ಆದ ತೋಚಿದಲ್ಲ ನಮ್ಮ ಉಲಾಯಿನ ಉಪ್ಪುನ ತುಳು ಭಾಷೆಗೆ ಲಿಪಿಗೆ ದಾದಾಂಡ ಒಂಜಿ ಕಿಂಚಿತ್ ಕಾಣಿಕೆ ಕೊರಡು ಪಂಪಿನ ನಿಲೆ ನಮ್ಮ ಹೂವೇ ವಿಷಯದ ಉದ್ದೇಶ ಎಡ್ಡ ಇತ್ತಂಡ ಐಕ್ ಜಯ ತಿಕ್ಕುಡು ಪಂಪಿನೇನು ತುಳುವೇರು ತೋಜಾದು ಕೊರಿಯರು ಇದೀಗ ನಮ್ಮ ಸಿನಿಮಾ ಈತ ಮಲ್ಲ ಗೆಲ್ಮೆನ ಕಂಡು ಕೊಟ್ಟು ಪಂಡ ಐಕ್ ನಮ್ಮ ತುಳುವೇರು ನಮ್ಮ ಕೋರ್ ಕಮಿಟಿ ಬೇತೆ ತುಳು ಸಂಘ ಸಂಸ್ಥೆಲು ತಂತ್ರಜ್ಞರು ಕಲಾವಿದರು ಮಾಧ್ಯಮ ಮಿತ್ರರು ಪತ್ರಕರ್ತರು ಥಿಯೇಟರ್ ಮಾಲೀಕರು ಮಾತಾ ಕಾರಣಕರ್ತರು ನಿಖಿಲೆಗೆ ಸೊನ್ನೆ ಸಂದಾವಡು ಮಾನಾದಿಗೆ ಮಲ್ಪೊಡು ಬಂದು ಇನಿತ ದಿನನು ನಿಖಿಲೆಗಾದೆ ಅರ್ಪಣೆ ಮಲ್ತೊಂದುಲ್ಲ ನಮ್ಮ ಸಂಸ್ಥೆ ಮ್ಯಾಂಗೋ ಪಿಕಲ್ ಎಂಟರ್ಟೈನ್ಮೆಂಟ್ ಅಂಚನೆ ವೈಭವ್ ಫ್ಲಿಕ್ಸ್ ನೆತ್ತಮಿತ್ತು ನಿಖಿಲ್ನ ಮೋಕೆ ಬೊಕ್ಕ ಬೆರಿಸಾಯ ಏಪಲ ಉಪ್ಪಡು ಬಂದು ತರೆತಗ್ಗಾದ ಕೇನೊಂದುಲ್ಲ ಬೈದಿನೆಂಚಿನ ಸರ್ವಧರ್ಮದ ಕಲಾಭಿಮಾನಿಲೇನು ಮೋಕೆಡು ಎತ್ಕೊಂಡೊಂದುಲ್ಲ ಈ ವರ್ಷ ಸೂಪರ್ ಹಿಟ್ ಆಯ್ನ ಚಿತ್ತಿನ ತುಳು ಚಿತ್ರರಂಗನ ನನಾತ್ ಮೆನ್ಕಾಯ್ನ ಚಿತ್ತಿನ ಒಂಜಿ ಚಿತ್ರ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನೆತ್ತ ಶತ ಸಂಭ್ರಮ 100ನ ದಿನದ ಸಂಭ್ರಮದ ಪೊರ್ಲಗಂಟದ ಲೇಸರ್ ಜೊತೆ ಒಂದು ಪುನಃ ಚಿತ್ತಿನ ಮಾತ ಮೋಕೆದ ಬಂಧುಲಿನ ಆತ್ಮೀಯ ಬಾದ ಮೋಕೆಡು ಎದುಕೊನೊಂದು ಬಂದ ಪಡ್ಡ ಐಡು ಕಡಲ ಪನ್ಪುಣಿಗೆ ಪಾರ್ದನ ನರುಟುಗುಂಡು ತುಳುನಾಡು ಎನ್ನ ಏತೊಂಜಿ ಪೊರ್ಲುದ ಏತೊಂಜಿ ಪೆರ್ಮೆದ ಏತೊಂಜಿ ಪೊರ್ಲುದ ಏತೊಂಜಿ ಪೆರ್ಮೆದ ಕೈತ ಕಂಡೋಡು ಬೈತ ಮುಟ್ಟೆಡು ತುಪ್ಪೆ ಜಾಲಡು ತೋಜುನ ಕೈತ ಕಂಡೋಡು ಬೈತ ಮುಟ್ಟೆಡು ತುಪ್ಪೆ ಜಾಲಡು ತೋಜುನ ವೈಟ್ ತೋಂಡಲ ತುಳುವತನ ಒಂದು ಈ ನಮ್ಮ ತುಳುವ ಮಣ್ಣದ ಕಮ್ಮೆನ ಪರಡಡು ಪಸರಡು ಊರವರ್ಮೆನ ಅಪ್ಪೆ ಮಣ್ಣದ ಮೈಮೆಗೆ ಎನ್ನಗ ಮೈ ಮನಸ್ಸು ಗಾಬಡ್ ಇರ್ಮೆನ ಕೊಟ್ಟಾರಿ ವೇದಿಕೆ ಬರಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬರ್ತಾರಲು ದಯಾನಂದ ಜಿ ಕತ್ತಲ್ ಸರ್ ವೇದಿಕೆ ಬರಡು ಲಯನ್ ಸದಾನಂದ ಉಪಾಧ್ಯಾಯ ಉದ್ಯಮಿಲು ವೇದಿಕೆ ಬರಡು ನಮ್ಮ ಕುಂಡ ವಾಹಿನಿದ ನಿರ್ದೇಶಕರು ಲೀಲಾಕ್ಷ ಕಕ್ಕೇರ ವೇದಿಕೆಗೆ ಸ್ವಾಗತ ಮಾಡ್ತೊಂದಿಲ್ಲ
ಡಿನೆಟ್ ಇಂಟರ್ನೆಟ್ ಸರ್ವಿಸ್ ದ ಪ್ರೊಪರೈಟರ್ ಸಂದೇಶ್ ವೇದಿಕೆ ಬರಡು ಅಂಚೆನೆ ತುಳುಚಿತ್ರ ನಿರ್ಮಾಪಕರು ಪ್ರಕಾಶ್ ಪಾಂಡೇಶ್ವರ್ ವೇದಿಕೆಗೆ ಸ್ವಾಗತ ಮತ್ತೊಂದಿಲ್ಲ. ಅಂಚೆನೆ ಹಿರಿಯ ಕಲಾ ನಿರ್ದೇಶಕರಾದ ಪುನಃ ತಮ್ಮ ಲಕ್ಷ್ಮಣ ಮೊದಲ ವೇದಿಕೆಗೆ ಆತ್ಮೀಯವಾದ ಮಕ್ಕಳು ಸ್ವಾಗತ ಮತ್ತೊಂದಿಲ್ಲ. ಎಜೆ ಹಾಸ್ಪಿಟಲ್ ಡೈರೆಕ್ಟರ್ ಆದ ಪುನಃ ಚಿತನ ಪ್ರಶಾಂತ್ ಮಾರ್ಲಾ ನಮ್ಮೊಟ್ಟುಗೊಳ್ಳಿರು ಅರೆಲ್ಲ ಆತ್ಮೀಯವಾದ ಮಕ್ಕಳು ಸ್ವಾಗತ ಮಾಡ್ತಂದಿಲ್ಲ. ಅಂಚೆನೆ ಕೆಎಂಸಿ ಹಾಸ್ಪಿಟಲ್ ಮಾರ್ಕೆಟಿಂಗ್ ಹೆಡ್ ಆದ ಪುನಃ ಚಿತನ ರಾಕೇಶ್ ಕುಮಾರ್ ನಮ್ಮೊಟ್ಟುಗೊಳ್ಳಿರು ಅರೆಲ್ಲ ವೇದಿಕೆಗೆ ಸ್ವಾಗತ ಮಾಡ್ತಂದಿಲ್ಲ. ಆಕಾಶ್ ಜೈನ್ ವೇದಿಕೆ ಬರಡು ಪಣದ ವಿನಂತಿ ಮಾಡ್ತಂದಿಲ್ಲ. ರಾಕೇಶ್ ಶೆಟ್ಟಿ ವೇದಿಕೆಗೆ ಸ್ವಾಗತ ಮಾಡ್ತಂದಿಲ್ಲ. ವಿಠಲ್ ಫೌಂಡೇಶನ್ ದ ಮುತಾಲಿಕೆರು ನಿರ್ಮಾಪಕರು ಕಿಶೋರ್ ಕೊಟ್ಟಾರ್ಲು ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆ ಅವರು. ಅಂಚೆನೆ ಚಿತ್ರ ನಿರ್ಮಾಪಕರು ಟಿ ಎ ಶ್ರೀನಿವಾಸ್ ಸರ್ ಇದನ್ನ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಿಲ್ಲ. ಮೊಕೆಡ್ ಗೌರವಿಸ ಒಂದು ನಡೆದು ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ ಚಿತ್ರದ ನಿರ್ಮಾಪಕರು ವೇದಿಕೆ ಚಿತ್ರ ಮಾತ ಗಣ್ಯರಿಗೆ ಶಾಲದ ಗೌರವನ ಸಲ್ಲಿಕೆ ಮಾಡುವಂತ ಮುಖಾಂತರ ನಾನಾದಿಗೆ ಕೊರ್ಪನ ಚಿತ್ರ ನಮ್ಮ ತುಳುವ ಮಣ್ಣದ ಕಟ್ಟದಂಚ ವೇದಿಕೆ ಚಿತ್ರ ಮಾತ ಗಣ್ಯರಿಗೆ ಬಿನ್ಯರಿಗೆ ಶಾಲದ ಮಾನಾದಿಗೆ ದೊಟ್ಟಿಗೆ ಆತ್ಮೀಯವಾದ ಮೊಕೆಡ್ ಅರ್ಕಿದು ತರ್ಕಿದು ಬಾಮಿದು ಎದುಕೊಂಡು ಚಿತ್ರನ ಹೊರತು ನಮ್ಮ ತಗೊಂಡಲ್ಲ. ನಮ್ಮ ಚಿತ್ರದ ನಿರ್ಮಾಪಕರು ಶಾಲದ ಮಾನಾದಿಗೆ ದೊಟ್ಟಿಗೆ ಬೈದಿನ ಚಿತ್ರನ ಮಾತ ಗಣ್ಯ ಮಾನ್ಯರನ್ನ ಈ ಬೊಳ್ಳಗಂಡದ ಲೇಸಿಗೆ ಆತ್ಮೀಯವಾದ ಮೊಕೆಡ್ ಎದುಕೊಂಡು ಮಾತ ಗಣ್ಯರು ಹಿರಿಯರು ಕಿರಿಯರು ಮಾತೆಲ್ಲ ಜೊತೆಯಾದ ದೀಪ ಪ್ರಜ್ವಲನದ ಒಟ್ಟಿಗೆ ಈ ಬರ್ಲಗಂಟದ ಲೇಸಿಗೆ ಬಲ್ಪದ ಐಸಿನ ದಿಂಜಾವಳ ಪಣದ ಭಿನ್ನೈತಲ್ಲ. ಮಾತೆಲ್ಲ ಜೊತೆಯಾದಿತ್ತೊಂದು ಕೈತಾಂಗ ಒಂದು ನಮ್ಮ ಪಣಪ ಒರಿಯನ್ನೂರಿ ಮುಟ್ಟಿಯನ್ನ ಅಂಡ ಕೈತಾಂಗ ಪಣಚಾದ ಮಾತೆಲ್ಲ ಕೈತಾಂಗನ ಕೊಡ್ದು ತುಡಾರ ಅರ್ಲಾವಣದ ಒಟ್ಟಿಗೆ ಬಲ್ಪು ದೈಸಿರನ್ನ ಈ ಬರ್ಲಗಂಡದ ಲೇಸಿಗೆ ದಿಂಜಾವಡು ನಡೆದ ವಿನಂತಿನ ಮಲ್ತೊಂದಿಲ್ಲ. ಬಂದುಲೆ ತೂವಡು ಏಪಲ ಬಲ್ಪು ತೂವಡು ಏಪಲ ಬಲ್ಪು ತೋಜಾ ಒಡೆಪಲ ಬಲ್ಪು ತೂವಡು ಏಪಲ ಬಲ್ಪು ತೋಜಾ ಒಡೆಪಲ ಬಲ್ಪು ತೂದು ತೋಜಾದ ತಾನ ಆವುಡಿಗೆ ಬಲ್ಪು ಊರುಗಳ ಬಲ್ಪಾಲ ಇಲ್ಲುಗಳ ಬಲ್ಪಾಲ ಅರ್ಲುನ ಬಲ್ಪುಗಳ ಈ ಬಲ್ಪಾಲ ಮನ್ಪುನ ಪಾತೆರದಂಚ ಈ ಎತ್ತರದ ಮಿತ್ತ ಚಾಬಟ್ಟು ಗಣ್ಯ ಮಾನ್ಯರ್ನ ಉಪಸ್ಥಿತಿಟ್ಟು ಅರ್ಲಾ ಒಂದುಲ್ಲ ನಮ್ಮ ಸಿರಿತೊಡರು ಈ ಅರ್ಲು ನಂಚಿತ್ತಿನ ಸಿರಿತೊಡರು ನಾನು ದುಮ್ಮಗು ತುಳು ಚಿತ್ರರಂಗಗ ಏನದ ತುಡರಾಬಡು ಐಸಿರದ ತುಡರಾಬಡು ತುಳು ಭಾಷೆ ಸಂಸ್ಕೃತಿನ ಉರಿಪಾದ ಬೆಲೆಪಾವು ನಂಚಿತ್ತಿನ ತುಡರಾಬಡು ತುಳು ಭಾಷೆ ನನ್ನ ದುಂಬುದ ದಿನೊಟ್ಟು ಎಡಮನೆ ಪರಿಚಯದಾಗ ಸೇರು ನಂಚಿತ್ತಿನ ಆ ಸ್ವರ್ಣ ದಿನನು ತೂಪು ನಂಚಿತ್ತಿನ ಯೋಗ ಭಾಗ್ಯ ನಮಗ ಮಾತರಿಗಳ ಉಳಿದು ಬರ್ಪು ನಂಚಿತ್ತಿನ ತುಡರಾಬಡು ಕನ್ಪು ನಂಚಿತ್ತಿನ ಆಶಯನ ದುಂಬುದಿ ಒಂದು ಅರ್ಲಾವೆ ಯಾನು ಸಿರಿ ತುಡರನು ಅಂಚಂದು ಬಲ್ಪು ಮಲ್ಪ ಎಂದತ್ತು ಈ ಲೋಕನು ಅರ್ಲಾವೆ ಯಾನು ಸಿರಿ ತುಡರನು ಅಂಚಂದು ಬಲ್ಪು ಮಲ್ಪ ಎಂದತ್ತು ಈ ಲೋಕನು ಅರ್ಲಾವ್ ನಂಚಿತ್ತಿನ ಸಿರಿ ತುಡರಡು ನಿನ್ನ ಮೋನೆ ಯಾನು ತೂಪೆ ಎನ್ನ ಮೋನೆ ಈ ತೂಲ ನಮ್ಮ ನರಟುತ್ತಿನ ಚಿತ್ತಿನ ಅಜ್ಞಾನ ಅಂಧಕಾರ ದುಗುಡದ ಉಂಡ ಪೂರ ತಟ್ಟುಪಾರಾಬಡು ಮನ್ಪನ ಪಾತೆರದಂಚ ನಮಗ ಮಾತೆರೆಗಳ ಒಗ್ಗಟ್ಟಿನ ಐಕ್ಯತೆನ ಶ್ರೇಷ್ಠತೆಯನ್ನು ಗೊಪ್ಪನ ಚಿತ್ತಿನ ತುಡರಾದ ಬಲಿಪಡು ಪನ್ಪನ ಆಶಯದೊಟ್ಟಿಗೆ ವೇದಿಕೆಡುತ್ತನ ಚಿತ್ತಿನ ಮಾತ ಗಣ್ಯ ಮಾನ್ಯರಿಗೆ ತೆರೆತಕ್ಕ ಒಂದು ಈ ಬರ್ಲಗಂಟದ ಲೇಸಿಡ್ ತುಡಾರದ ಸಿರಿ ಬಲ್ಪದ ಐಸಿನ ನಮ್ಮ ಮಾತೆರ್ಲ ಕಣ್ಣು ದಿಂಜ ಒಂದಲ್ಲ.
ಕನ್ನಡ ಜೊತೆ ಅವರು ಮಾಡೋದು ವಿನಂತಿ ಮಾಡ್ಕೊಂಡಲ್ಲ. ಚಿತ್ರ ಬಿಡುಗಡೆ ಅಪ್ಪನ ಚಿತ್ರನ ಕೊಡ್ತುಗ್ಲ ತುಳು ಬಾವುಟಾಗ ವಿಶೇಷವಾದ ಚಿತ್ರನ ಮಾನಾದಿಗೆ ನಮ್ಮ ರಾಜ್ ಸೌಂಡ್ ಸ್ಯಾಂಡ್ ಚಿತ್ರ ಕೊಟ್ಟರು. ಸ್ವಲ್ಪ ನಂಚನ ಐತೊಟ್ಟಿಗೆ ತುಳು ಅಪ್ಪನ ಭಾವಚಿತ್ರ ತಿಂತುಂಡು ಈಗ ಮಾತಾಡಲ್ಲ ಪುಷ್ಪಾರ್ಚನೆ ಸಲ್ಲಿಕೆ ಮಾಡ್ಕೊಡು ಮಾತಗಣ್ಯಲ್ಲ ತುಳು ಅಪ್ಪನ ಬರೀ ಕೊಡ್ಲ ಗಂಟದ ಒಂಜಿ ಭಾವಚಿತ್ರ ನಮಗಿಂದ ಈಗ ಮಾತೆಲ್ಲ ಗೌರವದ ಪುಷ್ಪಾರ್ಚನೆ ಸಲ್ಲಿಕೆ ಮಾಡ್ಕೊಂಡು ಮಾಡೋದು ವಿನಂತಿ ಮಾಡ್ಸೋದಲ್ಲ. ರಾಜ್ ಸೌಂಡ್ ಅಂಡ್ ಲೈಟ್ ನೂ ದಿನ ಬಲಿತೋದಿಚ್ಚಿ ಭಾರಿ ಖುಷಿ ಒಂದು ನೂರು ದಿನದೊಂದು ಕಾರ್ಯಕ್ರಮ ಮಾತಾ ಕಣ್ಣೀರ್ನ ಬೈತಾರೆ ಮಾತಾ ನಿಜವಲ್ಲ ರಾಜ್ ಸೌಂಡ್ ಲೈಟ್ ಮಾತಾಡ್ತೆ ಪ್ರತಿಯೊಂದು ಚಿತ್ರ ಎಲ್ಲ 100 ದಿನ ಬರ್ತದೆ. ನಾವು ನಮ್ಮ ತುಳುನಾಡು ಗೊಂಜಿ ಪುದರಕ ನೋಡು. ನಮಸ್ತೆ ಪೂರ ಟೀಮ್ದಾಗಿಲ್ಲ ಶುಭವಾಗಲಿ. ನಮಸ್ತೆ. ಸ್ವಲ್ಪ ನನ್ನದೊಬ್ಬಗು ಸತೀಶ್ ಕುಂಪಲ ವಿಶೇಷವಾದ ಸತೀಶ್ 1 ನಿಮಿಷ ಚಿತ್ರದ ಬಿಡುಗಡೆದ ದಿನೋರ್ದು ಇನ್ನು ಮುಟ್ಟಲ್ಲ ನಿರಂತರವಾದ ಒಂದು ಜಡ್ಡೆ ರೀತಿಯ ಒಡನಾಡನ ಸತೀಶ್ ಕುಂಪಲ ಆದರೆ ಚಿತ್ರರಂಗದ ಸಂಬಂಧಪಟ್ಟಿನ ನೆತ್ತೊಲೈಪು ನನ್ನ ಚಿತ್ರನ ಬಗ್ಗೆ ತಾನ ಕ್ಷೇತ್ರ ಬೇಕಂಡ ತುಳು ಭಾಷಾ ನಿಮಿತ್ತ ವಿಶೇಷವಾದ ನನ್ನ ಚಿತ್ರನ ಗೌರವನ ನಿರಂತರವಾದ ನೆಟ್ಟು ದುಷ್ಪಾದ್ಯರು ಅವರು ನಮ್ಮ ಬಿಡುಗಡೆಗೆ ವಿಶೇಷವಾದ ಅದ್ಭುತವಾದ ಸ್ಪರ್ಶನ ಕೊಡ್ತಾರೆ. ನಮ್ಮ ಸತೀಶ್ ಅಣ್ಣ ಕೊಂಚ ಜೋರಾದ ಕೈ ತಟ್ಟದ ಗೌರವ ಮಾತಾಡಿ ಕೊಟ್ಟುಕೊಂಡು ಬಂದು ನೆಟ್ಟು ಪಾತ್ರ ಸತೀಶ್ ಕುಂಪಲ ಈ ಒಂಜಿ ಸಂದರ್ಭಡೆ ಪ್ರಕಾಶನೆ ಬನ್ಲೆಕ್ಕನೆ ಎಂಚ ಪಾತ್ರ ಗೊತ್ತಾಗ ನಿಕ್ಲೇನ ಆತ ಎತ್ತರಗೆ ಕೊನೆಯರು ಇನಿ ಎತ್ತರಗೆ ಇಡೀ ನಮ್ಮ ತುಳುನಾಡನ್ನು ಅತ್ಯಂತ ಎತ್ತರ ಕೊನೆಯಿನಗಲು ರಾಜ್ ಸಂಸ್ಥದ ಇಡೀ ಟೀಮ್ ಒಂದು ಪನಿಯರೆ ಅತ್ಯಂತ ಸಂತೋಷ ಪಡುತ್ತೆ. ದಾಯಗೊಂಡ 100 ದಿನ ಮಲ್ಪುನಾಗ 100 ರೀತಿಯ ಯೋಚನೆ ಐದೊಟ್ಟೊಟ್ಟಿಗೆ ಮಲ್ತೊಂದು ಬೈದಾರೆ. ಸಾಮಾಜಿಕ ಸೇವೆ ಎಂಚ ಮಲ್ಪೊಲಿ, ಸಾಂಸ್ಕೃತಿಕವಾದ ಎಂಚ ಮಲ್ಪೊಲಿ, ಕೇವಲ ವ್ಯಾವಹಾರಿಕವಾದ ಮಾತ್ರ ಎಂಗ್ಲಿದ್ದ ಕೊರ್ನಾಗ ಎಂಗ್ಲೆ ಗೀತ ಕಲೆಕ್ಷನ್ ಆದ ನನ್ನ ಕೊರ್ನಾಗ ಮಾತ್ರ ಗೊತ್ತಾಯ್ನಿ ಎಂಗ್ಲ ಮನಸ್ಸಿಡಿತ ನಿಂಗೆ ಪೂರ ಆತನ ಇಜ್ಜಾನ್ 100 ದಿನ ಪೂರ ಆತನ ಆಂಡ ಅದ್ಭುತವಾದ ನಂಚಿನ ನಮ್ಮ ತುಳುವೇರ್ನ ಪ್ರೀತಿನ ಗಳಿಸಿನಂಚಿನ ಹೂವನ್ನ ಪಿಕ್ಚರ್ ಇದ್ದಂಡ ಅವು ರಾಜ್ ಸೌಂಡ್ಸ್ ಲೈಟ್ಸ್ ಅಂತ ಪನ್ನಿಯರೆ ಬಾರಿ ಸಂತೋಷ ಪಡೆpe ಐತ ಒಂದೊಂಜಿ ವ್ಯಕ್ತಿ ಇಲ್ಲ ಹಿಂಗೆ ಬಾರಿ ಖುಷಿದಾದ ಬಂಡ ಐಟ್ ಒಂಜಿ ನೀರು ಕಂತು ಕೊರ್ಪುನ ಹಿಡಿದು ಬತ್ತನ ಶೂಟಿಂಗ್ ಮಲ್ಪುನ ಹಿಡಿದು ಬತ್ತನ ಸ್ವತಃ ವಿನೀತ್ ಆಕ್ಟರ್ ಹಿಡಿದು ಬರ್ತನ ನಿರ್ಮಾಪಕ ನನ್ನ ಆತ್ಮೀಯ ಮಿತ್ರರ ಆನಂದ ಹಿಡಿದು ಬರ್ತನ ಇಲ್ಲಿ ಕೊರ್ತನ ಸೀತಾರಾಮ್ ಶೆಟ್ಟಿ ಹಿಡಿದು ಬರ್ತನ ನನ್ನ ವಾವ ಆಂಗಲ್ ಪದ್ಯ ಬರೀತನ ರೂಪರ್ ಅಕ್ಲಿಗೆ ಒಂಜಿ ಚೂರ್ಲ ಯಾನೇನು ಮಲ್ತನ ಏನು ಪಂಪನ ಒಂಜಿ ಏರೆಗ್ಲ ಒಂಜಿ ಚೂರು ಹಾಂ ಬೈದಿನೇ ಇಚ್ಚಿ ಅಕ್ಲು ಪೂರೆಲ್ಲ ಸೇರಿದೆ ಹೆಂಗೆ ಭಾರಿ ಖುಷಿದಾದ ಬಂಡ ಈ ರಾಜ್ ಸೌಂಡ್ಸ್ ಲೈಟ್ಸ್ ಅತ್ಯಂತ ಯಶಸ್ವಿದ ತುತ್ತ ತುದಿಗೆ ಕೊನೋಡ್ದಾಂಡ ಮಾರ್ಗೋಡು ನಲ್ತಿದ್ದೇರೆ ಮಾರ್ಗೋಡು ಮೆರವಣಿಗೆ ಮಲ್ತಿದ್ದೇರೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ತುಳುವೇರ್ನ ಪಿಕ್ಚರ್ದ ಇತಿಹಾಸಡ್ ಈತ್ ಒಂಜಿ ಪಿಕ್ಚರ್ದ ಪಿರೌಡ್ ಹೋದು ಯಶಸ್ಸು ಮಲ್ತದೇ ಸಿದ್ಧ ಪಂಪನಂಚಿನ ಕಟ್ಟ ಕಡೆದ ವಿಜಯೋತ್ಸವನ ಆಚರಣೆ ಮಲ್ಪನಂಚಿನ ಈ ಟೌನ್ ಹಾಲ್ ಸೇರ್ನಂಚಿನ ಒಂದು ವ್ಯವಸ್ಥೆ ಮಲ್ಪನಂಚಿನ ಇಡೀ ತಂಡಗೆ ಯಾನು ಪಿರೋರ ಅಭಿನಂದನೆಯನ್ನು ಸಲ್ಲಿಸಾದೆ ನನಲ ಬೆಂಬಗಲ ಇಂಚಿತ್ತಿನ ಪಿಕ್ಚರ್ ಮಲ್ಪನಂಚಿನ ಇಂಚಿತ್ತಿನ ಸಾಮಾಜಿಕವಾದ ಕಳಕಲಿಪ್ಪು ನಂಚಿನ ಒಂಜಿ ಸಂಗತಿಲೇನ ಕೆಲಸ ಕಾರ್ಯ ಮಲ್ಪನೆ ದೇವರ ಆಶೀರ್ವಾದ ಮಲ್ಪಡೆಂದೆ ಪನೊಂದು 100 ದಿನ ಆಚರಣೆ ಮಲ್ತನ ಈ ಪಿಕ್ಚರ್ಗೆ ಶುಭಾಶಯನ ಪನದು ಎನ್ನ ಪಾತ್ರ ಮುಂದೆ ಜయింಚೆ. ನಮಸ್ಕಾರ. ತುಲೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ ವರ್ಲ್ಡ್ ಪ್ರೀಮಿಯರ್ ಶೋ ನಗಲ ಎಂಕ್ ಒಂಜಿ ಭಾಗ್ಯ ಸಿಕ್ಕಂಡು ಇನ್ನು 100 ದಿನ ಮಕ್ಕಳ ಎಂಕ್ ಭಾಗ್ಯ ಸಿಕ್ಕಂಡು ಅದಾಗ ನಾನು ಪಂಡೆ ಒಂದು ಗುಡುಗು ಮಿಂಚು ಸಿಡಿಲ್ ಬತ್ತಲಕ್ಕನ ಒಂದು ಮಿಂಚುಂಡು 100 ದಿನ ಖಂಡಿತ ಅಪ್ಪನವನ್ನೇ ಅದಗನೆ ಪಂತೆ ಪಕ್ಕ ಇನಿ ಆಂಡ್ ಪಂಡ ಪಾತ್ರೆ ಒಲೆಂಡು ಯಶಸ್ವಿ ಸಿಕ್ಕದಂಡು ಅಂಚಾಂದು ಮಸ್ತ್ ಜನ ಮೂರು ಉಳ್ಳೇರು ಯಾರು ಹೆಚ್ಚು ಪಾತ್ರ ಜಂಕಿದೆವು ಏರ್ಪೋರ್ಟ್ ಕೋರಿರ್ತಾನೆ ಅಂಡ್ಲ ವಿನೀತ್ ಲೆತ್ತರ್ ಬಂದೆ ನಾನು ಬತ್ತೆ ಈ ಪಿಕ್ಚರ್ಗೆ ಕುಡಲ 100 ದಿನ ಪೋವಾಟ್ ಪಂಡಿದೆ ನಾನು ಆಶೀರ್ವಾದ ಕೊಂಡು ನನ್ನ ಪಾತ್ರ ಮುಟ್ಟುವ ರಾಜ್ ಸೌಂಡ್ ಅಂಡ್ ಲೈಟ್ಸ್ ಸುರುತಿ ಕಾನ್ಸೆಪ್ಟ್ ಮತ್ತೊಂದು ಆನಂದ ಬಂದಾಗ ಯಾನೆಂತೆ ಇದು ಮಲ್ಲ ಪಿಕ್ಚರ್ ತುಳುಟು ಮನ್ಪನಾಗ ಸಕ್ಸಸ್ ಆಪಣ ಅಂತ ಮಾತ್ರ ಆನಂದ್ ಬೊಕ ಆಯನ ಪೂರ ಟೀಮ್ ವಿನೀತ್ ಪೂರೆರ್ಲ ಸತ್ಸಂಡೆ ಪಂಡ್ಲೆಗ ಮಾದೆರ್ಲ ಮಸ್ತ್ ಕೆಲಸ ಮಂದೇರು ಮಾರ್ಗೋಗು ಜತ್ತದು ಡ್ಯಾನ್ಸ್ ಮಂದೇರು ಮಾತು ಕಡೆಗೆಲ್ಲ ಪೋತೆ ಒಂಜಿ ಪನಲ್ಲಿ ಬಂದಾಗ ಈ ಪಿಕ್ಚರ್ ಸ್ಟೋರಿ ಲೈನ್ ಆ್ಯಕ್ಟಿಂಗ್ ಮಾತೆಲ್ಲ ಎಡ್ಡೆತ್ತಂಡ ಅವಳ ಮಾತೆಲ್ಲ ಭಾರಿ ಶೋಕ್ ಆ್ಯಕ್ಟ್ ಬಂದೇರು ಎಲ್ಲೆಲ್ಲಿ ಕ್ಯಾರೆಕ್ಟರ್ ತಗಲ್ಲ
ಆ್ಯಂಡ್ ಮಾರ್ಕೆಟಿಂಗ್ ಈ ಐ ಥಿಂಕ್ ತುಳು ಪಿಕ್ಚರ್ಡ್ ಈ ನಮ್ನದ ಮಾರ್ಕೆಟಿಂಗ್ ಇದನ್ನ ಏರ್ಲ ಮಂತೀಚೆ ಸೊ ಅಂಚಾದ ಈ ರಟ್ಟಿಲ್ಲ ನನಗೆ ಪಿಕ್ಚರ್ಲ ಭಾರಿ ಶೋಕ ಆತಂದು ಮಾರ್ಕೆಟಿಂಗ್ಲ ಭಾರಿ ಎಡ್ಡೆ ಆತಂದು ಅಂಚಾದೊಂದು ಭಾರಿ ಎಡ್ಡೆ ಸಕ್ಸಸ್ ತೂತುಂಡು ನನ್ನೆಲ್ಲ ಎಡ್ಡೆ ಆಗೋಡು ದುಂಬಗ್ಲ ನಿಖಿಲ್ ನನ್ನೊಂದೇ ಪಿಕ್ಚರ್ ಇಚ್ಚಿನ ಎಡ್ಡೆ ಪಿಕ್ಚರ್ ಕನ್ನಲ್ಲೇ ಕೊಂಡಿರ್ತೀನಿ ಥ್ಯಾಂಕ್ಸ್. ಸುರುಕಾದ ತುಳುವೇರು ಕುಡ್ಲ ರಿಜಿಸ್ಟರ್ಡ್ ರೋಷನ್ ರೆನಾಲ್ಡ್ ವೇದಿಕೆ ಬತ್ತದ ಗೌರವನ ಸ್ವೀಕಾರ ಮಾಡ್ಕೊಂಡು ಬಂದ ವಿನಂತಿ ಮಾಡ್ಕೊಂಡ್ರೆ ನಮ್ಮ ಕೊಂಡ ವಾಹಿನಿದ ನೀಲಾಕ್ಷ ಕರ್ಕೇರ್ ಈ ಗೌರವನ ಸಲ್ಲಿಕೆ ಮಾಡ್ಕೊಂಡು ನಿರ್ದೇಶಕರು ಅಂಚನೆ ಜೈ ತುಳುನಾಡು ಸಂಘಟನೆ ಹಿಡಿದು ಅಶ್ವಥ್ ತುಳುವೆ ಬೊಕ್ಕ ಪೃಥ್ವಿ ತುಳುವ ವೇದಿಕೆ ಬಡ್ಡು ಬಂದ ವಿನಂತಿ ಮಾಡ್ಕೊಂಡ್ರೆ ಅಂಚನೆ ತುಳುವೇರು ಕುಡ್ಲ ರಿಜಿಸ್ಟರ್ಡ್ ಪ್ರತೀಕ್ ಪೂಜಾರಿ ವೇದಿಕೆ ಬರ್ಡು ಅಂಚನೆ ಬಿರುವೇರು ಗುಡ್ಲಾಡ್ದು ರಾಕೇಶ್ ಪೂಜಾರಿ ಬೊಕ್ಕ ಲಕ್ಷ್ಮೀ ಸುವರ್ಣ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದನೆ ತುಳುವೇರ ಪಕ್ಷ ಶೈಲೇಶ್ ಆರ್ಜೆ ವೇದಿಕೆ ಬಂದದ ನಮ್ಮೊಟ್ಟಿಗೆ ಜೊತೆ ಅವರು ಯುವ ತುಳುನಾಡು ರಿಜಿಸ್ಟರ್ಡ್ ಕೂಡ ನೆತ್ತ ರಿತೇಶ್ ಡಿಸೋಜ ವೇದಿಕೆ ಬರಡು ಬಂದು ವಿನಂತಿ ಮಾಡ್ತಂದನೆ ತುಳುನಾಡು ರಕ್ಷಣಾ ವೇದಿಕೆ ಯೋಗೀಶ್ ಶೆಟ್ಟಿ ಜಪ್ಪು ತೀರ್ಲ ವೇದಿಕೆ ಬಂದದ ಸಹಕಾರ ಮಾಡ್ಕೊಡು. ಅಂಚನೆ ತುಳು ಮೀಡಿಯಾ ನಿಶ್ಚಿತ್ ಫೌಂಡರ್ ಆಯ್ತಾ ನಿಶ್ಚಿತ್ ಇರ್ಲ ವೇದಿಕೆ ಬರಡು. ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆ ನೆತ್ತ ಬರವಾದ ಪವನ್ ಬಂಗೇರ ವೇದಿಕೆ ಬರಡು. ಪವನ್ ಬಂಗೇರ ಇಡೀ ಒಂಜಿ ಎಲ್ಲ ನಡುಡು ಯಾನ್ ಬಾಯಿ ಬಾಡಲ್ಲ ದಯಮಾತ ಕ್ಷಮೆ ಕೊರ್ಲೆ ಆ್ಯಂಡ್ ಮಸ್ತ್ ಮಾತೆರ್ಲ ನಮಗೆ ಅತಿಥಿನಗುಲ್ಲೆ ಮೋಗೇಡ್ ಮಾತೆರ್ಲ ಬೈದರಿನಿ ನಮಗೆ ಸಪೋರ್ಟ್ ಆದುಂತಿನಗುಲು ಅಂಚಾದ ಒಂದೆ ಗಣ್ಯರು ನಮ್ಮ ವೇದಿಕೆದ ಮಿತ್ತುಲ್ಲೆ ಅಕ್ಲೆಗ್ಲ ಬಾರಿ ಭಂಗ ಅವನೊಂದು ಮೂಲು ಲೈಟದ ಉಲ್ಬೋದು ಈತು ಜನ ಉಳ್ಳರು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯುವರ್ ಪೇಷನ್ಸ್ ಬಂದೊಂದು ಯಾನ್ ಒಂಜಿ ಪಾತೆರ ಬನ್ನಿಯರು ಇಷ್ಟ ಮಲ್ಬ ಇನಿ ಖಂಡಿತವಾದ ಒಂದು ತುಳು ಸಿನಿಮಾ ಹಾಕೊಂಡು ತುಳುವೇರು ಉಲ್ಲೇರು ಬಂದು ತೋಜಾದ ಕೊಡ್ತಾರೆ ರೈಟ್ ನೋ ಡೌಟ್ ಅವು ಏರ್ನ ಹೂವು ಸಿನಿಮಾಲ ಅವರು ಬಟ್ ವಿಶೇಷವಾದ ನಮ್ಮ ಈ ತುಳುಗೊಂದು ಸ್ಥಾನಮಾನ ತಿಕ್ಕೊಂಡು ಬಂದ್ಬನ ಅಭಿಯಾನ ಅದು ನಮ್ಮ ಈ ಸಿನಿಮಾದ ಮೂಲಕ ಮಲ್ತೊಂದು ಬೋಯ ನಮಗೆ ಏತು ಗೊತ್ತುಂಡು ಆತು ಎಂಗ್ಲಿಗೆ ಜಾಸ್ತಿ ಗೊತ್ತು ಬಟ್ ಏತು ಎಂಗ್ಲಿಗೆ ಮಾರ್ಗದರ್ಶನ ತಿಕ್ಕಿಡಿ ಏತು ಗೈಡೆನ್ಸ್ ತಿಕ್ಕಿಡಿ ಐಟ್ ಎಂಗ್ಲು ಪ್ರಾಮಾಣಿಕವಾದ ಒಂದು ಸಿನಿಮಾ ಮಲ್ಪುನ ಕಮರ್ಷಿಯಲ್ ಎಲಿಮೆಂಟ್ ಇತ್ತುಂಡಲ್ಲ ಐಡ್ದು ಸಮಾಜದ ಒಂಜಿ ಎಡ್ಯಾಪನ್ ಮಲ್ಪೊಡು ಬಂದ್ಬಿಡ ಒಂಜಿ ಉದ್ದೇಶ ನಮ್ಮ ಇಡೀ ತಂಡದ ಇರ್ತದೆ ಅಂಚಾದ ಇನಿ ಮಾತೆರ್ಲ ಎದುರುಂತುದಿನಕಲು ಒಂಜಿ ತುಳುನಾಡದ ಸಂಘಟನೆದ ಒಂಜಿ ಬಲ ಇತ್ತಿನಕಲು ನಮ್ಮ ಭಾಷೆದ ಮಿತ್ತು ಅದಾಲ ಒಂಜಿ ಆಡಂದಾಡ ಹೋರಾಡಿನ ಒಂಜಿ ಕಮಿಟಿ ಇತ್ತಿನಕ ಅಕಲು ಬೇತೆ ಬೇತೆ ಸಂಘಟನೆ ಅಕಲು ಬೇತೆ ಬೇತೆ ತುಳುವೇರೆ ಕುಡ್ಲ ಉಂಡು ತುಳುವೇರೆ ಪಕ್ಷ ಉಂಡು ಬೇತೆ ಬೇತೆ ಉಂಡು ತುಳುನಾಡ ರಕ್ಷಣಾ ವೇದಿಕೆ ಉಂಡು ಅಕಲ ರೀತಿಯ ಒಂಜಿ ತುಳುಕೋಸ್ಕರ ಪರಂಪಾಟಿಗೆ ಬಂದೊಂದು ಆಂಡ ಇನಿ ಮುಟ್ಟ ಅಕಲು ಮಾತರಲ್ಲ ಒಂಜೇ ವೇದಿಕೆ ನಮ್ಮ ಒಟ್ಟಿಗೆ ಅದು ಮಲ್ಕೊಡು ಬಂದ್ಬಿಡ ಒಂಜಿ ಉದ್ದೇಶ ಈಗಲೇ ಒಂಜಿ ಬಾರಿ ಆಸೆ ಇರ್ತದೆ ದಾರಿ ಗೊತ್ತದೆ ದೇವನಗ ನಮ್ಮ ಭಾಷೆ ಬುಲೆಯೋಡು ನಮ್ಮ ಮಾತ ಒಟ್ಟಿಗೆ ಅಂಚ ಬಂದ ಅಕಲು ಒಟ್ಟಿಗೆ ಇಜ್ಜೇರಿಂದ ಅಕಲು ಒಟ್ಟಿಗೆ ಉಲ್ಲೇರು ಬಟ್ ಒಟ್ಟಿಗೆ ಕನಪು ನಂಚಿನ ಒಂಜಿ ಬೇಲೆದಾದ ಉಂಡದುಲ್ಲೆ ಅವು ಎಂಕುಲು ಮಲ್ದಾನ್ ಯಾನ್ ಬಂದ್ಬುಜಿ ದಾದನ ಒಂಜಿ ನಮಗ ಮಲ್ಪೋಡು ಬಂದ್ಬಿನ ಒಂಜಿ ಆಸೆ ಇತ್ತು ನಂಚ ಏತ್ ನಮ್ಮ ಐ ಡಿಸರ್ವಿಂಗ್ ಅಂತ ಬಂದು ಗೊತ್ತಿದೆ ಬಟ್ ನಮ್ಮದು ಜಾಸ್ತಿ ಸೇವೆ ನಿಗುಲ್ ಮಲ್ದಾರೆ ತುಳು ಅಪ್ಪನ ಅಂಚ ಅದು ಎಂಗುಲು ರೋಷನ್ ರೊನಾಲ್ಡ್ ಯಾನ್ ಒಂಜಾತ್ ಲಿಸ್ಟ್ ದೇತಂದು ಎಂಗುಲು ಫೋನ್ ಮಾಡ್ತದೆ ಕೆಲವರು ನಿಂಗೆ ಗುರ್ತ ಉಂಟು ಕೆಲವರು ನಿಂಗೆ ಗುರ್ತ ಇಜ್ಜಿ ಅಂಚ ಐತ ಒಟ್ಟಿಗೆ ಎಂಗ್ಲಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ನಮ್ಮ ದಯಾನಂದ್ ಕತ್ತಲ್ ಸರ್ಲ ಇಂಗ್ಲೆ ಮಾರ್ಗದರ್ಶನ ಕೊರೊಂದು ಬರ್ತಿರ್ಲಿಕ್ಕೆ ಭಾರಿ ಖುಷಿ ನಾನು ಅಂಚಾದ ಈ ವೇದಿಕೆ ಎಂಗಲ್ನ 100 ದಿನದ ಈ ಖುಷಿತ ಸಂಭ್ರಮಾಚರಣೆ ಎಂಗಲ್ನ ಈ ತುಳು ಅಭಿಯಾನ ಎಂಗಲ್ನ ಸಿನಿಮಾಗೋಸ್ಕರ ಶುರು ಮಾಡಿದಂದು ಸಿನಿಮಾದ ಆಯಿ ಬೊಕ್ಕಂದು ಇಂಜಿನ್ ಬಂದ್ನ ಪಾತ್ರ ನಮ್ಮ ಏಪಲ ಇಂಜಿನ್ದು ಇನಿಡ್ದು ಎಂಗಲ್ನ ಅಭಿಯಾನ ತುಳುಗೋಸ್ಕರ ಶುರುವಾಪಡು ಬಂಪಿನೇನು ನನ್ನ ದುಂಬುಗಳ ಎಂಗಲ್ ಧ್ವಜಾರಗೋಸ್ಕರ ನಮ್ಮ ಒಂದು ಮಾತೆಲ್ಲ ಒಟ್ಟಿಗೆ ಪಾರ್ದು ಈ ಒಂದು ಎಲ್ಲಿಯ ಕಿರುಕಾಣಿಗೆ ಸನ್ಮಾನ ಅಂದೆಲ್ಲ ಬಂದ್ಬುಜಾಗ್ಲಿ ದಯಗನ್ ಬಂದಾಗ ನಮ್ಮ ಖುಷಿ ಇಟ್ಟಿದ್ಜ ದಯ ಬಂದ ನಮಗೆ ಸ್ಥಾನಮಾನ ತಿಕ್ಕದಿದ್ಜ ಅಂದತ್ತೆ ಏಪಲ ಅಚೀವ್ಮೆಂಟ್ಗೆ ಮಾತ್ರ ಸನ್ಮಾನ ಮಾಡಿ ಮುಕುಲು ಯುದ್ಧಕ್ಕೆ ಬಿಡಾಡ್ದಿನಾಗಲು ಬಲಿಮುನ ಕುದುರೆ ಅಂದತ್ತೆ ಎಂಕುಲ್ಲ ಒಂಜಿ ಬಲಿಮುನ ಕುದುರೆ ಅಂಜಾದ ಈಗ ಕುಲೊಂದು ಮಲ್ತೊಂದಿಜ್ಜ ಉಂತೊಂದು ಮಲ್ತೊಂದಿಲ್ಲ ದಯಗಿನ್ ಬಂದಾಗ ನಮ್ಮ ಕುಲ್ಲೇರ್ ಇಜ್ಜಿ ನಮ್ಮ ನನ್ನ ಬಲಿ ಕೊಡೆ ಆಂಡ ಒಂಜಿದಾದನ್ ಬಂದಾಗ ಅಕುಲ್ ಮಲ್ತಿನ ಮಸ್ತ್ ಜನ ಉಲ್ಲೇರಿ ನೆಟ್ ಬೇತೆಗಳು ಬುಡ್ದು ಬೋದುಪ್ಪ ಉಡುಪಿಡಿದ ತೊಂಡ ಒಂಜಿ 10 ಜನಗಳು ಉಲ್ಲೇರಿ ಮೂಲ ಎಂಗಲು ಬುಡ್ದು ಬೋದುಪ್ಪ ಎಂಗ್ಲಿಗಿಂತ ತಿಕ್ಕಿನಿ ಈತು ಸೊ ಅಂಚಾದ ಮುಗ್ಲೇನ್ ನಮ್ಮ ಎದುರುದಿ ಇದು ಒಂದು ಕಿರು ಕಾಣಿಕೆಯನ್ನು ನಮ್ಮ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ ಸಿನಿಮಾದ ಪರವಾದ ಎಂಗಲ ಇಡೀ ತುಳು ಚಿತ್ರರಂಗದ ಪರವಾದ ಈ ಒಂದು ಗೌರವಾರ್ಪಣೆ ಅದನ್ನ ಇಲ್ಲಿ ಮಲ್ತೋದಿಲ್ಲ ನಮ್ಮ ಅತಿಥಿನಗಳು ಮಾತೆಲ್ಲ ಒಟ್ಟು ಸೇರಿ ಗೌರವಾರ್ಪಣೆ ಮಲ್ಕೊಡು ಒಂಚೂರು ಅಂಚಿಂಚಾವು ದಯಮಂತ ನಾವು ಕ್ಷಮೆ ಮಲ್ಕೊಡೋದು ಬಂದು ವಿನಂತಿ ಮಲ್ತೊಂದು ದಯಮಂತ ದುಂಬು ಬರ್ತದೆ ಈ ಗೌರವಾರ್ಪಣೆಯನ್ನು ಮಾತು ನಮ್ಮ ತುಳುದ ಸಂಘಟನೆ ಬಂದು ವಿನಂತಿ ಮಲ್ತೋದಿಲ್ಲ ಅಂಡ್ ಸ್ಪೆಷಲ್ ಥ್ಯಾಂಕ್ಸ್ ಟು ರೋಷನ್ ರೆನಾಲ್ಡ್ ಇಂಗ್ಲೆಂಡ್ ಗೈಡ್ ಮಾಡ್ತೇನೆ ಥ್ಯಾಂಕ್ ಯು ಸೋ ಮಚ್. ಸೋಮಲು ವಿನೀತಗ ಅಂಚೆ ನಮ್ಮೊಟ್ಟಿಗೆ ಬರ್ತು ಜೊತೆ ಒಂದು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್
ಅರ ವೇದಿಕೆಗೆ ಆತ್ಮೀಯವಾದ ಮೊಕ್ಕಿಡು ಸ್ವಾಗತ ಮಾಡ್ತಂದ್ರೆ ತುಳು ಚಿತ್ರ ನಿರ್ಮಾಪಕಿಯರು ನಿರ್ದೇಶಕಿಯರು ನಟೆ ಅಂಚನೆ ಗಾಯಕಿಯರು ನಮ್ಮ ರಂಗಭೂಮಿ ಚಿತ್ರ ಶ್ರೇಷ್ಠ ಕಲಾವಿದರಿಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದ್ರೆ ಅಂಚನೆ ಕುಸಲದ ತುಳುವೆ ಸತೀಶ್ ಬಂದನೆಲ್ಲ ವೇದಿಕೆ ಬರೋದು ಬಂದು ವಿನಂತಿ ಮಾಡ್ತಂದ್ರೆ ಅಂಚನೆ ಮೈಮ್ ರಾಮದಾಸ್ ಇರೆಲ್ಲ ವೇದಿಕೆಗೆ ಸ್ವಾಗತ ಮಾಡ್ತಂದ್ರೆ ವಿಸ್ಮಯ ವಿನಾಯಕ್ ತುಳು ಚಿತ್ರ ನಟೆ ಇರ್ಲ ವೇದಿಕೆ ಬರೋದು ಬಂದು ವಿನಂತಿ ಮಾಡ್ತಂದ್ರೆ ವೇದಿಕೆ ಮಾತಾ ತುಳು ಸಂಘಟನೆದ ಮುಖ್ಯ ಸೇರಿನ ಗೌರವಾರ್ಪಣೆ ಮಂತೊಂದಿಲ್ಲ ಲೀಲಾಕ್ಷ ಕರ್ಕೇರ ಗೌರವಾರ್ಪಣೆದ ಕಾರ್ಯಕ್ರಮನ ತುಂಬ ತಂದಿದ್ದಾರೆ ಮತ್ತೆ ಕೈತಾಟದೊಟ್ಟಿಗೆ ಗೌರವ ಸಲ್ಲಿಕೆ ರಚನೆ ರವಿರೈ ಕಳಸ ಜೊತೆ ಅವಳು ಅಂಚನೆ ಸತೀಶ್ ಕಂಬಾಲ ಕೊಲ್ಲೇರು ಅಂಚನೆ ಸುತ್ತಲೂ ನನಗೊಬ್ಬಗೂ ನಮ್ಮ KMC ಹಾಸ್ಪಿಟಲ್ದ ಆಪರೇಷನ್ ಹೆಡ್ ರವಿರಾಜ್ ಸರ್ ತುಂಬತ್ತದ ಗೌರವವನ್ನು ಸಲ್ಲಿಕೆ ಮಾಡ್ಕೊಡು ಅದರೊಟ್ಟಿಗೆ ಸತೀಶ್ ಬಂದರೆ ಪ್ರಕಾಶ್ ಪಾಂಡೇಶ್ವರ್ ದೇವದಾಸ್ ಕಾಪಿಕಾಟರ್ ಅವಿನಾಶ್ ಶೆಟ್ಟಿ ಕಟೀಲ್ ಅಂಚನೆ ದೇವದಾಸ್ ಪಾಂಡೇಶ್ವರ್ ವೇದಿಕೆ ಯಾರ ಜೊತೆ ಅವರು ದಯಮಾಡಿ ಒಂದು ಜೋರ್ದ ತಾಟಿನ ಮಾನಾಡಿಗೆ ಬರೋದು ಬಂದು ವಿನಂತಿ ಮಾಡ್ತಾರಲ್ಲ ನಮ್ಮ ತುಳುಕು ಬೆಂಪುನಂಚಿನ ಮಾತ ಸಂಘಟನೆ ಎದುರಿಲ್ಲ ನನರ ಜೋರ್ದ ತಾಟಿ ತುಂಬಿನ ಭೂಮಿಗೆ ಪೆದ್ದಿನ ಅಪ್ಪೆಮ್ಮಗೆ ಸಂಸ್ಕಾರ ಕೊರ್ಪನಂಚಿತ್ತನ ಗುರುಕಲೆಗೆ ಋಣಿಯಾವಡು ಪಣಪನ ನಮ್ಮ ಈ ಜಗತ್ತದ ನಮ್ಮ ಭಾರತದ ಒಂದು ಕ್ರಾಂತದರ್ಶಿಲು ಪಂಡಿನಂಚಿತ್ತನ ಪಾತೇರನು ಅಕ್ಷರ ಸಹ ನಡಪಾದು ಕೊಡ್ತನಂಚಿತ್ತನ ಕೂಟ ಇತ್ತಂದಂಡ ಅವ ನಮ್ಮ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ದ ಇಡೀ ತಂಡ ಒಯ್ಯೇ ಶಬ್ದ ರಡ್ಡನೇ ಶಬ್ದ ಅವೇನಕ್ಕೆ ಪೂರಕಾಪನಲ್ಕ ಅಪ್ಪೆ ಭಾಷೆನ ಬರೀ ದಿತ್ತಿಗಂತಗ ಪಾರವನ ಮುಖೇನ ಆರಂಭಡ್ದು ಅಕೇರಿ ವರೆ ಮುಟ್ಟೋಗಲ್ಲ ಏನೈತೆ ಒಂದು ಅಕೇರಿ ಆತಿಜಿ ಒಂದು ನೂದರೆ ದಿನ ನಲ್ಲಾತು ದಿನ ಒಂದು ಬೆನ್ಕೊಡು ತುಳುವಪ್ಪೆನ ಕೊಡಿನ ಆನಿ ಸುರುಕುಲ ರಾಪಾದೇರಿ ಏನಿಲ್ಲ ಆ ಕೊಡಿನ ರಾಪಾವನ ಮುಖೇನ ಆ ತುಳುವಪ್ಪೆಗೆ ಬಾರಿ ವಿಶೇಷವಾದ ಮೌಲ್ಯ ಕೊರಿಯರು ತುಳುವಪ್ಪೆನ ಪಾದ ತಾಮೇರೆಗೆ ಪೂಪುರ್ಪನ ಪಾಠ ಮುಖೇನ ಮಾತ ತುಳುವೆರನ ಉಡಲಡೆ ಆ ತುಳುವಪ್ಪೆನ ಬಗೆಟ್ಟು ಕುಡರ ನಮ್ಮ ಜಾಗೃತಿ ರಾಪನ ಚಿತ್ತನ ಕೆಲಸ ಮಂತ್ರಕ್ಕೆ ಇಡೀ ಕೂಟದಕ್ಕಲಿಗೆ ನಮ್ಮೆಲ್ಲ ಸೊಲ್ವೆಲಿನ ಸಂದೈತ ಮಾಡ್ತಂದುಳ್ಳೆ ಒಕ್ಕೊಂಜಿ ಮುಖ್ಯ ವಿಷಯದಾದ ಕೆಂಡ ಒಂಜಿ ಕಡೆ ಬಾರಿ ಮಲ್ಲ ಊರಿಗೂ ಬೇತೆ ರಾಜ್ಯದಕ್ಕೂ ಆಕ್ರಮಣ ಅನಗ ಆ ಊರ್ದಕ್ಕೂ ಪೂರ ಒಂಜೊಂಜಿ ಸೊತ್ತನ್ನು ಪತ್ತೊಂಬಲ್ತೇವೆ ಅಗಲ ಬಳ್ಳಿ ಬಂಗಾರ ಪಣವ ಪದ್ದೆ ಪೂರ ಅಂಡ ಒರಿ
ತೂತೆ ಬೆಳಿಕೆಲ್ಲ ಒಂಜಿ ಕ್ಯಾಂಡಲ್ ಎಲ್ಲ ಕಿಸೆರ್ತಿನ ಬೊಕ್ಕುರಿ ತೆಲ್ತೆಗೆ ದಾಯಿ ಮಾರ ಅವೇನು ಪತವಪ್ಪ ಬಾಕಿದಲ್ಲ ಪತೊಪ್ಪಲ್ಲ ಹೋದು ಕೊನದು ಕತ್ತಲೆ ಕೊಂಡೇನು ಪಾಟ್ಲಗ ಬಳಕೆ ಆಯ್ನೆ ಆಯ್ನ ಕೈಟಿತ್ತಿನ ತೂತ ಕಡ್ಡಿಲ ಕ್ಯಾಂಡಲ ಮಾತ್ರ ಅವೇನೆ ಗೀರ್ದು ಆ ಬೊಳ್ಪು ಪೊತ್ತುಡು ಅಂಚ ಇನ್ನಿತ ದಿನ ಈ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ತುಳು ಭಾಷೆಗೆ ಇನಿ ನಿಗುಲು ಸೋಷಿಯಲ್ ಮೀಡಿಯಾದ ತುಯ್ಯರದಂಡ ಅತ್ತನದಂಡ ಒಂದು ಅವನತಿದ ಭಾಷೆಯಿಂದ ಪಡಪರ ಸಂದರ್ಭಗಳು ತುಳು ಕೂಟದಕ್ಕಲು ಪೂರ ಒಟ್ಟಾದೆ ತುಳು ಭಾಷೆನ ಏರು ಪೂರ ಉಳಪೋಗಲಿರ ಅಕ್ಲಿನ ಪೂರ ಈ ಮತ್ತರ ಮೇಲೆ ಎತ್ತದು ಅಕ್ಲಿನ ಮಾನಾದಿಗೆ ಮಲ್ತಾರತ್ತ ಅಕಾಡೆಮಿದ ಪರವಾದನಿಕ್ಲೆ ಮಲ್ಲ ಸೊಲ್ಮೇಲಿನ ಸಂದಾಯಿತ ಮಾಡ್ತಾರೆ ತುಳುವಪ್ಪೆಗೆ ತುಡರ್ ಅರ್ಲಾಯನ ಕುಲಾಕಲು ಅಂಜ ನಿಕುಲ್ಲ ತುಡರ್ ಅರ್ಲಾಯರು ಯಾನ ಅಕಾಡೆಮಿದ ಸಮಸ್ತ ತುಳುವೆರ್ನ ತಿರುದು ನಿಗ್ಲಿಗೆ ಕೃತಜ್ಞತೆ ಸೊಲ್ಮೇಲಿನ ಸಂದಾಯಿತ ಮಾಡ್ತೊಂದುಳ್ಳೆ ಮಾತೆರಿಗಳ ಸೊಲ್ಮೇನು ಈ ಕಾರ್ಯಕ್ರಮಗೂ ಈ ತಂಡಗೂ ಮಾತೆರಿಗಳ ಕುಡರ ಶುಭ ಹಾರೈಕೆ ಮಲ್ಪೆ ನಿಗ್ಲಿಗೆ ತುಳುನಾಡದ ದೈವ ದೇವರು ಪರಿಪೂರ್ಣ ಆಯಸ್ಸು ಆರೋಗ್ಯ ಸಕಲ ಸುಖ ಸಂಪತ್ತರ ಕೊರಡದ ನಟ್ಟನ್ನು ಸೊಲ್ಮೇನು ಡಾಕ್ಟರ್ಗಳ ಪಾತಾರ ಬಲ್ಲಿ ತುಳುನಾಡದ ತುಳು ಭಾಷೆದು ತುಳುನಾಡೋರ್ನೇ ದೇಶದಾದ್ಯಂತ ಪರಡರೆ ಕಾರಣಭೂತರಾಯನ ತುಳುತ ತುಳು ಭಾಷೆನು ತುಳು ರಂಗಭೂಮಿನು ತುಳು ಚಿತ್ರರಂಗನು ಕುಳಿತಾಯಿನ ಮಹಾನ್ ಶಕ್ತಿಲೆಗೆ ಸುರುಕಾದು ಸ್ವಲ್ಪ ಸಂದಾದು ವೇದಿಕೆಗಳು ತುಳು ಭಾಷೆದ ಬುಳೆಚೆಲಿಗೆ ಜವಳಿಗೆ ಬೇರಿ ಕೊಟ್ಟದು ದುಂಪೋಲೆ ಎಂಕಲುಲ್ಲ ದಾಲ ಪೋಡಿಸಿ ತುಳುತ ಕಜ್ಜ ಮಕ್ಕಳೇ ತುಳುಕ್ತು ಏತ್ತು ತೀರುಡು ಆತ ನಿಗಲು ಬೆನ್ನಿ ಬೆನ್ನೆ ನಿಗಲಿನ ಪಿರವಡು ಎಂಕಲುಲ್ಲ ಬಂದು ರಾಜ್ ಸೌಂಡ್ಸ್ ಆಫ್ ಲೈಟ್ಸ್ಗೆ ಬೇರಿ ಕೊಟ್ಟದು ನಿಗಲು ದುಂಬು ಪೋಲೆ ಬಂತಿನ ಪೂರ ಗಂಡ ವ್ಯಕ್ತಿಲೆ ಹಿರಿಯರೆ ಅಂಚನೆ ತುಳು ಚಿತ್ರಗೂ ಕಾಸು ಪಾಡ್ನ ಹೃದಯವಂತ ಕಾಸು ಪಾಡ್ನ ಧೈರ್ಯಡು ಎನ್ನಪ್ಪೆ ಭಾಷೆ ಈ ತುಳು ಭಾಷೆ ಹೊರಿಯೋಡು ತುಳುಕು ಎನ್ನಲೊಂಜಿ ಸೇವೆ ಉಪ್ಪಡು ಬಂದು ತುಳು ಚಿತ್ರನು ಇದ ಮುಟ್ಟ ನಿರ್ಮಾಣ ಮಲ್ತಿನ ನಿರ್ಮಾಪಕರನ್ನು ಎಂಕಲು ಕಲಾವಿದರು ದೇವರಲ್ಲೇ ಬಂದಿವಿ ಅಕ್ಕಲು ಇಜ್ಜಿನ ಚಿತ್ರ ಇಜ್ಜಿ ಅಂಚಿನ ಹೃದಯವಂತ ನಿರ್ಮಾಪಕರೇ ಐಟ್ಲ ಇನಿ ಆನಂದಣ್ಣೆ ನಮ್ಮ ಜೋಗ್ಲೆಗೆ ತುಳುನಾಡದ ಜೋಗ್ಲೆಗೆ ಯಾನಲ್ಲೇ ನಿಕಲು ಎಂಚಿನ ಬೋಂಡಲ ಮಲ್ಪಲಿಂದ ಅಕ್ಲೆಗೊಂಜಿ ಸಂಪೂರ್ಣವಾಯಿನ ಅಕ್ಲೆ ಎಂಚಿನ ಜೋಕಲ್ ಬಂಡಲ ಇಜ್ಜಿ ಪನಂದೆ ಇನಿ ಒಂಜಿ ತುಳು ಚಿತ್ರರಂಗಡು ಒಂಜಿ ಶ್ರೀಮಂತಿಗೆದ ಚಿತ್ರ ನಿರ್ಮಾಣ ಮಲ್ಪರೆ ಕಾರಣ ಆಯ್ನಾಡು ಆನಂದನೆ ಅರೆಗೊಂಜಿ ಜೋರದ ತಾಟಿ ಬರದೆ ಈ ಸಿನಿಮಾಗೂ ಜಪನಗ ಈ ಜೋಕ್ಲೆಗೆ ಮಸ್ತ್ ವಿಘ್ನೋಲು ಬೈದು ಮಸ್ತ್ ಬರ್ಸ ಕೆಲವು ಕಡೆಟ್ 10 ದಿನ 15 ದಿನ ಒಂದು ದಿನಕ್ಕೂ ಖರ್ಚಿ 1 ಲಕ್ಷ ಮಿತ್ತುಂಡು ಆಂಡ ಬರ್ಸ ಕೆಲವು ಲಕ್ಷನು ತಿಂತದೆ ಆಂಡಲ ತುಳು ಅಭಿಮಾನಿಲು ಆ ಲಕ್ಷನು ನಿರ್ಲಕ್ಷ್ಯ ಮಲ್ಪಂದೆ ಕಂತು ಪಿರಕೊಂಡು ಇದು ಆ ಜೋಕಲ್ನ ಶ್ರಮಕ್ಕೂ ಒಂದು ಸಾಕ್ಷಿ ಬಾರಿ ಎಲ್ಲಿ ಆದಿತ್ಯ ನಕಲ ಮೋನೆ ಇನಿ ఆయన ತೆಲಿಕೆದಿಂದ అయినప్పుడు ನಮ್ಮ ತುಳುನಾಡದ ಸರ್ವಧರ್ಮದ ಕಲಾಮಾನ್ಲು ಇಂಚಿನ ಪಡೆ ತುಳು ಭಾಷೆ ಏರು ಸಿನಿಮಾ ಮಾಡ್ತಾನಲ್ಲ ಅಕ್ಲೆಗೆ ಒಂಜಿ ಆಧಾರ ಸ್ತಂಭವಾದ ನಮ್ಮ ಮಾತೆರ್ಲ ಉಂಟೋಡು ಅಕ್ಲೆಗೆ ಹುರುಪು ಕೊರಡು ಹುಮ್ಮಸ್ಸು ಕೊರಡು ನನಲ ಸಿನಿಮಾ ಮಲ್ಪನ ಅಂಚಿನ ಒಂಜಿ ತಾಕತ್ತು ನಮ್ಮ ಜವನಿಲೆ ಕೊರಡು ಅಂಚಿನ ಒಂಜಿ ತಾಕತ್ತದ ತಂಡ ಸುಹಾನು ಬೊಕ್ಕ ಎನ್ನ ಕೊಡೊಂಜಿ ಪ್ರೀತಿದ ಬಾಲಗಂಡ ರಾಹುಲ್ ವಿನೀತ್ ಮುಖಲು ಒಂದು ನಿಷ್ಕಲ್ಮಶ ಜೋಕುಲು ನಿಷ್ಕಲ್ಮಶರು ಸಿನಿಮಾಗೂ ಜೈದೇರು ಅಂಚಾದ ದೇವರು ಅಕಲ್ನ ಕೈಪತ್ತಿಯರು ಅಂಚಿನ ಅದ್ಭುತವಾದ ತಂಡ ನನಲ ಸಿನಿಮಾ ಮಲ್ಪನವು ಅದ್ಭುತವಾದ ತಂಡ ಒಂದು ಜವನೇರ್ನ ಒಂದು ತಂಡ ಒಂದು ಶಕ್ತಿ ಅಕಲ್ನ ಪಿರವಡು ಅವು ಯಾಪ್ಪಲ ಅಂಚಿನ ಉಪ್ಪಡನೆ ಅಂತ ದೇವಡನ್ನು ದಾಬಂದ ಆ ಜವನೇರು ರಿಲೀಸ್ ಆಯ್ನ ಫಸ್ಟ್ ರಡ್ನೆ ದಿನೊಟ್ಟು ಯಾನ್ ತೋನಾಗ ಆ ಜೋಕನ ಮಾನೆ ಮೋನ ಬಜಿ ಎಲ್ಲಿ ಆದಿತ್ತು ಬಾರಿ ಬೇಜಾರಾಗಿತ್ತು ಆಡ ದೇವರು ಕಣ್ಣು ಬರೆಯರು ಆತನ ಶ್ರಮ 5 ಬಕ್ಕ ಹಾಕಲು ಕೂಡ ಮಸ್ತ್ ಶ್ರಮ ಮಾಡ್ತೇನೆ ಮಸ್ತ್ ಭಂಗ ಬರ್ತೇನೆ ಆ ಬರ್ಸೋಡು ಆ ನೆಟ್ ಪ್ರಮೋಷನ್ಗೆ ಹಾಕಲು 5 ದಿನ ಭಂಗ ಐತ ಪ್ರತಿಫಲ ಇನಿ ರಾಜ್ ಲೈಟ್ಸ್ ತುಳುನಾಡ ಒಂದು ಅದ್ಭುತವಾದ ಸಿನಿಮಾ ಇನಿ ವಿಶ್ವದ ಮೂಲೆಗಳ ನಮ್ಮ ಅಪ್ಪೆ ಭಾಷೆ ಪಾತ್ರಗಳ ಕಾರಣ ಇಂಚಿನ ಪ್ರತಿ ಸಿನಿಮಾದ ಮಲ್ಪಾಡು ಮಲ್ತಿನ ಪೂರ ಕಲಾವಿದರಿಗೆ ಎನ್ನ ಅಭಿನಂದನೆ ಸಲ್ಲಿಸಾವೆ
ತುಳು ಸಿನಿಮಾ ತುಳು ಭಾಷೆಯಲ್ಲಿ ಓರಿಪ್ಪು ನಂಚು ತೂಕ ತುಳು ಭಾಷೆದ ಒಂದು ಸಿನಿಮಾ ಮಂತ್ರ ఆయన ಬದುಕವ ನಂಚು ತೂಕ ಒಂದು ಪ್ರತಿಯೊಬ್ಬರ ಕರ್ತವ್ಯ ನಮ್ಮ ಒಂದು ಸಿನಿಮಾ ಬತ್ತಿ ಕೂಡಲೇ ಐಕೆ ಪ್ರೋತ್ಸಾಹ ಮಕ್ಕಳಂಚಿ ಮನಸ್ಸು ಬರಡು ತುಳುವಡ ಅವು ಮಾತಾಡಲು ಬರಡು ತುಳು ಭಾಷೆಗೆ ಎಂದಡು ತುಳು ಭಾಷೆ ಒರೆಯಡು ಎನ್ಮನೆ ಪರಿಚಯದ ತುಳು ಸೇರಡು ಇನ್ನು ಎಂಗಳ ಆಸೆ ನಮಸ್ಕಾರ ವೇದಿಕೆ ತನ್ನ ಮಾತ ಗಣ್ಯಮಾನ್ಯರಿಗೆ ನೆನಪುದ ಕಾಣಿಕೆಯನ್ನು ಸಲ್ಲಿಕೆ ಮಾಡ್ಕೊಂಡು ಪಡೆದು ಚಿತ್ರತಂಡದ ಮಾತಾಡಲು ವಿನಂತಿ ಮಾಡ್ತಂದ್ರೆ ನಿರ್ಮಾಪಕರು ನಿರ್ದೇಶಕರು ಬಕ್ಕ ಸಹ ನಿರ್ಮಾಪಕರು ಬಂದಿದೆ. ನಮಸ್ಕಾರ. ಪೆರಿಯಾಕಲ್ನ ಮಾರ್ಗದರ್ಶನಡು ಜವಣೇರೇನು ಒಂಜಿ ಮುಂದಾಳತ್ವ ಮಲ್ತು ಪುಂಡ ಎಂಚ ಬೋಕೊಂಡು ಬಂಪನೇಕ್ ಬಾರಿ ಮಲ್ಲ ಉದಾಹರಣೆ ನಮ್ಮನ್ನ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಇನ್ನಿಂತ ಈ ವೇದಿಕೆಡು ನಮ್ಮ ರಾಹುಲ್ ಅಮೀನ್ ಇರ್ಬೇಕ ವಿನೀತ್ ಕುಮಾರ್ ಅಂಚಿ ಇಂಚಿ ಬಲ್ಪನ ಒಂಜಿ ಒವ್ವೇ ರೀತಿದ ಒಂಜಿ ಗತ್ತು ಅಹಂ ಇಜ್ಜಂದೆ ಒಂದೇನು ತೂನಗನೆ ನಮಗ ಗೊತ್ತಾಕೊಂಡು ಮಗಲ್ನ ಸಾಧನೆ ಎಂಚ ಏತನಕ್ಕೆ ಪರಿಶ್ರಮ ಬಿಡ್ತೇವೆ ಪಂಡದು ಇಂಚಿನ ಸಂದರ್ಭಡ್ ಎನ್ನ ಗಮನಕ್ಕೆ ಬತ್ತಿನ ಒಂಜಿ ಎರಡು ವಿಷಯ ಒಂಜಿ ತುಳು ಲಿಪಿಗೆ ಒಂಜಿ ಪ್ರಾಧಾನ್ಯತೆ ಕೊರ್ನಂಚಿನ ಶುರುತ ಚಿತ್ರ ಒಂದು ಬಹುಶಃ ಬಾರಿ ಕಾಲಡ್ ನಮ್ಮ ತುಳು ಚಿತ್ರರಂಗಗಲ ಅತ್ತಿನ ನಮ್ಮ ಜನಸಾಮಾನ್ಯರಿಗೆಲ್ಲ ತುಳು ಲಿಪಿದ ಬಗ್ಗೆ ಜಾಸ್ತಿ ತೆರೆದಿಜ್ಜಂಡ್ ಇತ್ತೆ ಒಂಜಿ ತೆರಿ ಬೊಕ್ಕ ಐಕೊಂಜಿ ಪ್ರಾಧಾನ್ಯತೆ ಕೊರ್ನತ್ತಂದೆ 100 ದಿನ ಮುಟ್ಟಿನಂಚಿನ ಈ ಸಂದರ್ಭಡ್ ತುಳುವಪ್ಪೆಗೆ ಒಂಜಿ ಗೌರವ ಸಲ್ಲಿಸಲ್ಲ ಬಾರಿ ಒಂಜಿ ಖುಷಿ ಕೊಂಡು ನೆತ್ತ ಒಟ್ಟಿಗೂ ನಮ್ಮ ಸಂಘಟನೆ ಪೂರ ಒಟ್ಟು ಪಾಡ್ದು ಯಾಕಂಡ ನಮ್ಮ ತುಳುನಾಡು ಸಂಘಟನೆಯಲ್ಲಿ ಒಂಜಿ 25 ಸಂಘಟನೆಲು ಎಡ್ಡ ಬಲವಾಯಿನ ಸಂಘಟನೆಲು ಇಲ್ಲ ಆಂಡ ಒಟ್ಟು ಗಾಪೇರು ಅಂಡ ಒಟ್ಟು ಸೇರಿದ ಬೇಲೆ ಒಂಚೂರು ಆಪುಜಿ ಬಂಪುನಂಜಿ ಭಾವನೆ ನನ್ನ ಮನಸ್ಸಿಗೆ ಏಕಲ್ಲ ಉಂಡು ಈ ಚಿತ್ರರಂಗ ಬಂಪುನಂಚಿನ ಒಂಜಿ ಮಾಮಲ್ಲ ವೇದಿಕೆ ಹಾಕೊಂಡು ದಯಪಂಡ ಕನ್ನಡಗ ತೊಂದರೆ ಅನ್ನಗ ರಾಜ್ಕುಮಾರ್ ಅತ್ತಿನ ವಿಷ್ಣುವರ್ಧನ್ ನಕಲಿನ ಟೈಮಡ್ ಅಕಲಿ ಎಂಚ ಬಾಕಿದಕಲಿನ ಸೇರ್ಪ ಒಂದು ಮಾತರೆಲ್ಲ ಒಟ್ಟು ಹೋದು ಭಾಷಾ ಸಂಸ್ಕೃತಿನ ಒಂಜಿ ಒರಿಪವರ ಪ್ರಯತ್ನ ಬರ್ಪೇರು ಅವೇ ರೀತಿ ತುಳು ಚಿತ್ರರಂಗ ನೆತ್ತ ನಾಯಕತ್ವನ ದೆತೋ ನೋಡು ಮಾತ ಸಂಘಟನೆಯನ್ನು ಒಟ್ಟು ಪಾಡ್ದು ದುಂಬುಬೋಪನಂಚಿನ ಒಂಜಿ ಮಾಮಲ್ಲ ಕಾರ್ಯ ನಮಕ್ ಆವೋಡು ಬಂಡದೆ ಅನ್ನೋ ಮನಸ್ಸಿಡು ಉಂಡು ಐಕ ಶುರುಕಾದ ಎಂಕ್ ತೆರಿನ ಮಟ್ಟಿಗೆ ತುಳು ಚಿತ್ರರಂಗಡ್ಲ ಒಂಜಿ ಬಲವಾಯಿನ ಒಂಜಿ ಸಂಘಟನೆ ಹತ್ತಿಂದ ನಮ್ಮ ಕನ್ನಡ ಚಿತ್ರರಂಗಡ ಇತ್ತಲೆಕ್ಕ ಒಂಜಿ ಸಂಘಟನೆಲ್ಲ ಆವಡಾಯಿನ ಅಗತ್ಯ ಉಂಡು ಬಂಡದ ಎಂಕ ಮನಸ್ಸು ತೋಜುಂಡು ದಯಪಂಡ ಸಿನಿಮಾ ಮಂದಿರಡ್ ಎಂಕ್ಲೆಗ್ ತುಳು ಚಿತ್ರನ ಬುಡುಗಡೆ ಮನ್ಪುಡಾಂಡ ಐಟು ಅಂತ ತಾರತಮ್ಯ ಉಂಡು ಬಂದ್ಪುಲ್ಲ ಅನ್ನ ಗಮನಡು ಉಂಡು ಒಂಜಿ ಟಿಕೆಟ್ ಅವಡ ಹತ್ತಿಂದ ಲಾಭಾಂಶಡ್ ಒಂಜಿ ಲಾಭಡ್ ಪಾಲು ಕೊರ್ಪುನಂಚಿನ ವಿಷಯದ ಸಮೇತ ತುಳು ಚಿತ್ರರಂಗ ಬೊಕ್ಕ ಬೇತೆ ಭಾಷಾ ಚಿತ್ರರಂಗದ ವಿಷಯ ಬಂದಾಗ ತುಳುಗು ತಾರತಮ್ಯ ಆವೊಂದುಂಡು ಪನ್ಪುಲ್ಲ ಒಂಜನ ಗಮನಡುಂಡು ಮುಂದೇನು ನಮ್ಮ ಸಮರ್ಥವಾದ ಎದುರಿಸೋಡ ಪಂಡ ನಮ್ಮ ತುಳು ಚಿತ್ರರಂಗ ಒಟ್ಟಾವಡು ಪನ್ಪುನೆನ್ನ ಭಾವನೆ ಬೊಕ್ಕ ಮೂಜಿನ ವಿಷಯ ಒವ್ವೇ ಒಂಜಿ ಭಾಷೆ ಅತ್ತಿನ ಒಂಜಿ ಸಂಸ್ಕೃತಿ ಲಗ್ಗೋದಂತೂ ಐಕೊಂಜಿ ಶಾಸ್ತ್ರೀಯವಾಯಿನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತಂದ ಪಂಚದ್ರಾವಿಡ ಭಾಷೆಡು ತುಳು ಪಿರಬೂರ್ನು ಎಂಗ್ಲಾಗ ಶಾಸ್ತ್ರೀಯವಾಯಿನಂಚಿನ ಒಂಜಿ ಕಲ್ಪನೆ ಇಜ್ಜಿ ಪನ್ಪುನ ಹಿಡ್ದಾತ್ರ ಈ ಚಿತ್ರರಂಗಡ್ ಶಾಸ್ತ್ರೀಯ ನೆಲೆಗಟ್ಟಡು ನನ್ನಲ ಒಂಜಿ ಎಡ್ಡಾತ್ ಶಾಸ್ತ್ರೀಯವಾಯಿನಂಚಿನ ಚಿತ್ರಲು ಬರಡು ಭೋಜಪುರಿ ಭಾಷೆನಿ ನಮ್ಮ ಇಡೀ ದೇಶದ ಐಕಲ ಮಾನ್ಯತೆ ಇಜ್ಜಂದನ ಭಾಷೆ ಆ ಭಾಷೆಡು ಭಾರಿ ಪುದರ್ ಮಲ್ತುಂಡು ಅವೇ ರೀತಿ ನಮ್ಮ ತುಳು ಚಿತ್ರರಂಗಲ ಪುಗರ್ತೆ ಮಲ್ತೊಂದುಂಡು ನರದುಂಬುರ ಮಟ್ಟಿಗೆ
ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರದ ಟ್ರೆಷರರ್ ಪದ್ಮರಾಜ್ ಸರ್ ಉಳ್ಳೇರು ಒಂಜಿ ರೆಡ್ಡು ಪಾತೆರ ಶುಭ ಹಾರೈಕೆ ಮಾಡ್ಬೋದು ಈ ಪೊರ್ಲಗಂಟದ ಲೆಸೆಡ್ ಮಾತರೆಲ್ಲ ಸೊಲ್ಮೆಲೆ ಒಂಜಿ ಈ ತುಳುನಾಡುದ ಒಂಜಿ ಸುವರ್ಣ ಅಕ್ಷರ ಬರೆಪರಂಚಿನ ದಿನಾಂತ ಬಂದ್ರೆ ಹೆಚ್ಚಿಸವೆ ಭಾರಿ ಸಂತೋಷ ಒಂದುಂಡು ತುಳು ಬಾವುಟನು ಆನಿ ರಾಪದೆ ಇನಿ ನೂತನ ದಿನನು ತುಳು ಬಾವುಟನು ರಾಪದ್ ಮಲ್ಪನಂಚಿನ ಒಂದು ಸುಸಂದರ್ಭ ನೆಕ್ಕ ಪೂರ ಕಾರಣ ಈ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಈ ಚಿತ್ರತಂಡ ಮೊದಲಿಗೆ ಈ ನೂತನ ದಿನ ಪ್ರವೇಶನಕ್ಕೆ ಅಭಿನಂದಿಸೋದು